ಲಾವಲಿ ಸೂಪರ್. ಈ ಟ್ರೇಲರ್ ತೂರಾಗ ಯಾಲಂದು ಪಿರಮಿಡ್ ಪರವಾಗಿ ತುರುಟ್ಲ ಬಾರಿ ಅಡ್ಡೆ ಕಂಟೆಂಟ್ ರೆಡಿ ಆವೊಂದುಂಟು ಒಂದು ಕಟ್ಟಮ ಡೆಫಿನೆಟ್ಲಿ ಒಂದು ಬ್ಯೂಟಿಫುಲ್ ಆಗಿನ ಕಂಟೆಂಟ್ ಅಂತ ಪಂಡ್ರೆ ಒಳ್ಳೆ ಡೌಟ್ ಏಪಲ ಇಂಕ್ಲೊಂಜಿ ಶಬ್ದ ಯೂಸ್ ಮನ್ಪ ಸಿನಿಮಾಡು ಪೊಸದ್ದಾದನ ಕೊಡ್ತಾ ಬಹುಶಃ ಈ ಸಿನಿಮಾ ಯಾನ್ ತೂಯಿಬೊಕ್ಕ ಹೊಸದಾದನ ಕೊಡ್ತಾ ಇಂಕ್ ಬರುದಿಜ್ಜಿ ಬಟ್ ಹೊಸ ಎಕ್ಸ್ಪೀರಿಯನ್ಸ್ ಒಟ್ಟಿಗೆ ಬಿದೆ ಬತ್ತೆ ಅಂತ ಖಂಡಿತ ಪಾತ್ನಾಗೆ ಒಂದು ಈ ಸಿನಿಮಾ ನಂಚಿನ ವಿಶೇಷತೆ ದೇವಸ್ಥಾನದ ಆಯ್ಪುಗಳು ಇಲ್ಲಿ ನಂಬಿಕೆ പോകുന്നു. ಆ ನಂಬಿಕೆ ಮೂವಿನ ಎಂದಾದ ಪದದಲ್ಲೇ ಪಂಡಿತ ನಂಬಿಕೆ ನಮ್ಮ ದೇವಸ್ಥಾನ ಹೋದು ಉಳ್ಳೊಂದು ಫೀಲ್ ಬರ್ಬೋದು. ಸೊ ಏರ್ಗೋರ ನಂಬಿಕೆ ಉಂಡ ಆ ನಂಬಿಕೆ ಈ ಮೂವಿ ತೂದ ಆಯ್ಬಕ್ಕ ಆ ಒಂಜಿ ಅಪ್ ಟು 100% ಹೆಚ್ಚಾಪುಂಡು ಬಂದು ನಂಬಿಕೆ. ಒಮ್ಮಡಿ ಸಿನಿಮಾ ತೂಪಿನಂಚಿನ ಮಾತ ತೊಳು ಪ್ರೇಕ್ಷಕರ್ಲ ನಮಸ್ಕಾರ. ಯಾನು ಸೂರಜ್ ಮಂಗಳೂರು. ಇನ್ನು ನಮ್ಮ ಕುಡ್ಲದ ಭಾರತ್ ಸಿನಿಮಾ ಸುಡುಲ್ಲ ಇಡೀ ದಾಯಗ ಬೈದಂದಕ್ಕೆ ಅನ್ನಾಗ ಅಸ್ಸ ಪ್ರೊಡಕ್ಷನ್ಸ್ ತೊಳುಟು ಆಲ್ರೆಡಿ ರಡ್ ಸೂಪರ್ ಹಿಟ್ ಸಿನಿಮಾನ ಕೋರ್ ನಂಚಿನ ಪ್ರೊಡಕ್ಷನ್ ಹೌಸ್ ಬೊಕ್ಕ ಟೀಮ್ ಗರ್ಗಸ್ ಮನ್ಪು ನಂಚಿನ ಯೂಟ್ಯೂಬ್ ಚಾನಲ್ಡ್ ಕಂಟೆಂಟ್ ಮಂತದ್ದು ಲಾಕ್ಡೌನ್ ಟೈಮ್ಡು ಭಾರಿ ಪುದರ್ ಮಂತಿ ನಂಚಿನ ರಡ್ ಡೈರೆಕ್ಟರ್ಸ್ನ ಕುಲು ತುಳು ಇಂಡಸ್ಟ್ರಿಗೆ ಇಂಡಿಪೆಂಡೆಂಟ್ ಡೈರೆಕ್ಟರ್ಸ್ ಅದು ಪಾದಾರ್ಪಣೆ ಮಂತೊಂದುಲ್ಲೇರು ಸಿನಿಮಾದ ಪುದರ್ ಬತ್ತದು ಕಟ್ಟೆ ಮಾರ್ಪಂಡದು. ಈ ಸಿನಿಮಾದ ಟ್ರೈಲರ್ ಬಿಡುಗಡೆ ಸಮಾರಂಭ ಇನಿ ಭಾರತ್ ಸಿನಿಮಾಸ್ ನಡಪೆರಂಡು ನಮ್ಮ ಇನ್ನಿಡೆಗೆ ಬೈದ ಭಯಂಕರ ಮಸ್ತ್ ಜನ ಕುಲ್ಪುರ ಬೈದೇರು. ಟ್ರೈಲರ್ ರಿಲೀಸ್ ಕಾರ್ಯಕ್ರಮ ಎಂಚ ನಡಪುಂಡು ಆಯ್ನ ಹಿಡ್ದು ಬೊಕ್ಕ ಟ್ರೈಲರ್ ತುಯಿನಂಚಿನ ಆಡಿಯನ್ಸ್ನ ಕುಲ್ ದಾದ ಪನ್ಪೇರು ಬಂದು ಈ ವಿಡಿಯೋ ಮಾತ್ರ ತುಯ್ಯರೆಲ್ಲರ ಬಲೆ. ಮಾತಾ ಬೆನ್ನಿರಲಿ ನಮ್ಮ ಸುರುಕಾದ ಮೌಕ್ಯದ ಸ್ವಾಗತ ಮಲ್ತೊಂದಿಲ್ಲ. ಸೊ ನಮ್ಮ ತುಳು ಫಿಲ್ಮ್ ಇಂಡಸ್ಟ್ರಿದ ಮಸ್ತ್ ಜನ ಬೈದರು ಆಯ್ತಾ ಒಟ್ಟಿಗೆ ಅಸ್ತ್ರ ಪ್ರೊಡಕ್ಷನ್ ನಿಮಿತ್ತ ಮೋಕೆದ ಬೈದಿನ ನಿಕ್ಲಿಗೆ ಮಾತರಿಗಳ ಸುರುಕಾದ ನಮ್ಮ ಮೋಕೆದ ಸ್ವಾಗತ ಮಲ್ತೊಂದಿಲ್ಲ ಆಯ್ತಾ ಒಟ್ಟಿಗೆ ಪತ್ರಕರ್ತ ಮಿತ್ರರಿಗೆ ಮೋಕೆದ ಸ್ವಾಗತ ಅಂಡ್ ಸೋಷಿಯಲ್ ಮೀಡಿಯಾ ಟೀಮ್ ದ ಮಾತರಿಗಳ ಸ್ವಾಗತ ಮಲ್ತೊಂದು ಬಂದಿಲೆ ಒಂಜಿ ತುಳುನಾಡು ಒಂಜಿ ಇರೆ ಗಂಧ ಬತ್ತೊಂದು ಓವಾನ್ಲ ಒಂಜಿ ಫಾರಿನ್ ಕಂಟ್ರಿಗೆ ಆವಡ್ ಅತ್ತಂಡ ಓವಾನ್ಲ ರಾಜ್ಯಗ್ ಒಂಜಿ ಬೇಲೆಗೆ ಪೋಯಿನಕಲು ಬಿಸ್ನೆಸ್ ಮನ್ ಪೆರೆ ಪೋಯಿನಕಲು ಸಕ್ಸಸ್ ಆತಿನ ಮಸ್ತ್ ಕಥೆನ ನಮ್ಮ ಮಾತ ಕೇಂದ ಅತ್ತನ ನಮ್ಮ ಮಾತ ತೂತ. ಸೊ ಕಟ್ಟೆಮಾರಿ ಸಿನಿಮಾದ ಬಗ್ಗೆ ಬನ್ನಗಲ ಒಂಜಿ ಇರೆ ಗಂಧರ್ದು ಒಡೆ ನಂಚಿನ ಒಂಜಿ ಕತೆ ಇನಿ ಕಾನಾಗ ನಮ್ಮ ತುಳುನಾಡು ನಮ್ಮ ಮಾತಿನಲ್ಲಿ ಒಂಜಿ ನಂಬಿಕೆದ ಶಕ್ತಿ ಮೂಡು ಮಲೆತ ಬರಿಟ್ ಧರ್ಮ ನಿಲೆತ ಬೆರಿಟ್ ಉಡಲ್ ಗುಂಜಿ ಶಾಂತಿ ಗೊರ್ಪಿ ನಮ್ಮ ತುಳುನಾಡದ ಈ ಒಂಜಿ ಪುಣ್ಯದ ಮಣ್ಣಡು ಒಂಜಿ ಡಿವೈನ್ ಪವರ್ದ ಒಂಜಿ ಶಕ್ತಿನ ತೋಜಾವಿನ ಸಸ್ಪೆನ್ಸ್ ಥ್ರಿಲ್ಲರ್ದ ಒಟ್ಟಿಗೆ ಒಲ್ಪಲ ದೈವ ದೇವರನ್ನ ತೋಜಾವಂದೆ ಮಲ್ದಿನಂಚಿನ ಒಂಜಿ ಸಿನಿಮಾ ಕಟ್ಟೆಮಾರಿ ಸಿನಿಮಾ ಅಂಚ ಮಾತಿನಲ್ಲ ಒಂಜಿ ಪೊರ್ಲುದ ತಾಟಿದ ಮೂಲಕ ಫಸ್ಟ್ ಅಂಡ್ ಫಾರ್ಮೋಸ್ಟ್ ಐ ವುಡ್ ಲೈಕ್ ಟು ಕಂಗ್ರಾಚುಲೇಟ್ ಹೋಲ್ ಟೀಮ್ ಇಡೀ ಟೀಮ್ ದಕ್ಲಿಗೆ ನಿಖಿಲ ತಾಟಿದ ಮೂಲಕ ಒಂಜಿ ಸೊಲ್ಮೆಸನ ಮಲ್ತದ್ದು. ಸೊ ಸುರುಕಾದ ಈ ಕಾರ್ಯಕ್ರಮದ ವೇದಿಕೆಗೆ ನಮ್ಮ ಇಡೀ ಕಟ್ಟೆಮಾರದ ಟೀಮ್ ನಮ್ಮವರ ವೆಲ್ಕಮ್ ಅಂತಂದಲ್ಲ. ಸುರುಕಾದ ಲಂಚುಲಾಲ್ ಅರ್ನ ಆಕ್ಟಿಂಗ್ ನಿಖಲು ಬೇತೆ ಬೇತೆ ಮೂವೀಸ್ ತೂದಿಪ್ಪರು ಬಹುಶಃ ಆಲ್ಬಮ್ ಸಾಂಗ್ ಇಡ್ಲಾರು ಮಲ್ತಿದ್ದಾರೆ ಸ್ಟಾರ್ಟಿಂಗ್ ಐದು ಬೊಕ್ಕ ಮೀರಾ ನೆತ್ತರಕೆರೆ ಈ ಮೂವಿ ಆಕ್ಟ್ ಮಲ್ದೇರು. ಬಟ್ ಫಾರ್ ದ ಫಸ್ಟ್ ಟೈಮ್ ಅರ್ನ ಇಡೀ ಒಂಜಿ ಆಕ್ಟಿಂಗ್ ಸ್ಕಿಲ್ ತೋಜಾಯರೆ ಕಟ್ಟೆಮಾರಿ ಸಿನಿಮಾಡು ಅರೆಗ್ಲ ಮಸ್ತ್ ಸ್ಕೋಪ್ ತಿಕ್ಕಿದ ನಂಚಿನ ಸಿನಿಮಾ ಅಂಚಾದ ನಮ್ಮ ಈ ವೇದಿಕೆಗೆ ನಿಖಲ ಮಾತಿರಲು ಒಂಜಿ ಪೊರ್ಲುದ ತಾಟಿದ ಮೂಲಕ ಅಸ್ತ್ರ ಪ್ರೊಡಕ್ಷನ್ ದ ಅಸ್ತ್ರ ಟೀಮ್ ದ ಮಾಲಕರು ಲಂಚುಲಾಲ್ ಮೇರೆಗೆ ನಮ್ಮ ಮೋಕಿದ ಸ್ವಾಗತ ಮಲ್ತೊಂದಿಲ್ಲ ನಿಖಲ ತಾಟಿ ಒಂದ ಜೋರಾದ ಬತ್ತ ನನಗೆ ಮಸ್ತ್ ಖುಷಿ ಆಗ್ಬೋದು. ಸೊ ಲೆಟ್ಸ್ ವೆಲ್ಕಮ್ ಲಂಚುಲಾಲ್ KS ಆನ್ ಸ್ಟೇಜ್. ಸೊ ಈ ಸಿನಿಮಾಡು ನಮಕ್ ಮಾತಿರೆಗ್ಲ ಪೆರ್ಮೆದಾದ ಬಂಡ
ನಮ್ಮ ಇಡೀ ತುಳುನಾಡು ಮಾತ್ರ ನಮ್ಮ ಕನ್ನಡ ಇಂಡಸ್ಟ್ರಿಗೆ 2025 ಒಂಚ ಮಲ್ಲ ಸಕ್ಸಸ್ ಕೊಡ್ತಿನ ಸಿನಿಮಾ ಓ ಒಂದು ಕೇಂದ್ರ ಇಟ್ಸ್ ಅಬ್ಸಲ್ಯೂಟ್ಲಿ ಸೂ ಫ್ರಮ್ ಸೊ JP ತುಮಿನಾಡು ಈ ಒಂಜಿ ಫಿಲ್ಮ್ ದ ಲೀಡ್ ರೋಲ್ ಆಕ್ಟ್ ಮಲ್ದೇರು ಅಂಚಾದ ನಮಕ್ ಮಾತ ತುಳುವೆರೆಗ್ಲ ಪೆರ್ಮೆ. ಸೊ ನಿಮ್ಮ ಒಂದು ಜೋರಾದ ಚಪ್ಪಾಳೆ ಬರಬೇಕು, ನುಡಿದರೆ ಮುತ್ತಿನ ಹಾರದಂತಿರಬೇಕು, ಆದ್ರೆ ಚಪ್ಪಾಳೆ ಹೊಡೆದರೆ ತುಳುನಾಡಿನ ಜನರ ಚಪ್ಪಾಳೆ ಎಂದಿರಬೇಕು. ಸಿನಿಮಾ ಮಾಡಿದ್ರೆ JP ತುಳುನಾಡ್ ಅವರ ಸಿನಿಮಾದಂತಿರಬೇಕು. ಸೂ ಫ್ರಮ್ ಸೋ ಬಹುಶಃ ನಮಕ್ ಮಾತು ಗೊತ್ತುಂಟು ಒಂಜಿ ಡಿಫ್ರೆಂಟ್ ಮೂವಿದ ಮೂಲಕ ಇಡೀ ಆಡಿಯನ್ಸ್ ಕ್ಯಾಪ್ಚರ್ ಮಲ್ದಿನ ಸಿನಿಮಾ ಅಂಚಾದ ನಿಕ್ಲ ಮಾತನಲ್ಲ ಒಂಜಿ ಮೋಕಿದ ತಾಟಿದ ಮೂಲಕ JP ತುಳುನಾಡ್ ಅರೆಗ್ಲ ಈ ಒಂಜಿ ವೇದಿಕೆಗೆ ನಮ್ಮ ಮೋಕಿದ ಸ್ವಾಗತ ಮಲ್ತದಲ್ಲ. ಸೊ ನೆತ್ತರ ಕೆರೆ ಸಿನಿಮಾಡು ನಟಿಯಾದ ಆಕ್ಟ್ ಮಲ್ದಿನ ಸ್ವರಾಜ್ ಶೆಟ್ಟಿ ಇನಿ ಬರೋಡ್ ಇತ್ತಂಡ ಆಂಡ ಕಾರಣಾಂತರ ಅರ್ಬೈಸರ್ ಅಂಡ್ ನನಂಜಿ ಲೀಡ್ ರೋಲ್ ಆಕ್ಟ್ ಮಲ್ತದಲ್ಲ ಅರೆಗ್ಲ ನಮ್ಮ ಸ್ವಾಗತ ಮಲ್ತದಲ್ಲ. ಅಂಡ್ ಈ ಸಿನಿಮಾದ ಹೀರೋಯಿನ್ಸ್ ಹರ್ಷಿತಾ ಕುಲಾಲ್ ಅಂಡ್ ಆಕಾಂಕ್ಷಾ ರಾವ್ ಮೊಕ್ಲಿಗ್ಲ ಈ ಕಾರ್ಯಕ್ರಮದ ವೇದಿಕೆಗೆ ಟ್ರೈಲರ್ ಲಾಂಚ್ ಈ ಒಂಜಿ ವೇದಿಕೆಗೆ ಮೋಕೆದ ಸ್ವಾಗತ ಮಲ್ತದಲ್ಲ. ಅಂಡ್ ಪಲ್ಲವಿ ದೇವಾಡಿಗ ಇರ್ಲ ಈ ಪುರ್ತದ ವೇದಿಕೆ ಬೋರ್ಡ್ ಪನ್ಯಾನ ರಿಕ್ವೆಸ್ಟ್ ಮಲ್ತದಲ್ಲ. ಅಂಡ್ ಕಟ್ಟಮಾರ್ ಸಿನಿಮಾದ ರಡ್ ಡೈರೆಕ್ಟರ್ ನಕಲು ಸಚಿನ್ ಕಟ್ಲಾ ಅಂಡ್ ರಕ್ಷಿತ್ ಗಾಣಿಗ ಪೊಳಲಿ ಫಿಲ್ಮ್ಸ್ ಅಂಡ್ ಟೀಮ್ ಗರ್ಗಸ್ ಕಟ್ಟೆಮಾರ್ ಸಿನಿಮಾಡು ಈ ರಡ್ ಜನ ಅಕಲ್ನ ಟ್ಯಾಲೆಂಟ್ ಅನ್ನ ತೋಜಾದಿರ. ಸೊ ನಮ್ಮ ತುಳುನಾಡದ ರಡ್ ಈ ಯುವಕರ ನಕ್ಲಿಗೆ ನಿಕ್ಲ ಒಂಜಿ ಪ್ರೋತ್ಸಾಹದ ಪಾಟಿ ಬರಡು ಸಚಿನ್ ಕಟ್ಲಾ ಅಂಡ್ ರಕ್ಷಿತ್ ಗಾಣಿಗ. ಕಾರ್ತಿಕ್ ಮೂಲ್ಕಿ ಮೇರೆಗ್ ನಮ್ಮ ಮೋಕಿದ ಸ್ವಾಗತ ಮಲ್ತದಲ್ಲ. ಈ ಮೂವಿಡ್ ಒಂಜಿ ಸಿನಿಮಾಡು ಬಹುಶಃ ಒಂಜಿ ಮ್ಯೂಸಿಕ್ ಬೇತನೆ ಲೆವೆಲ್ಡ್ ಇಡೀ ಸಿನಿಮಾಗ ಒಂಜಿ ಪ್ಲಸ್ ಪಾಯಿಂಟ್ ಆತನ ಅಂಚಾದ ಅರ್ನ ಒಂಜಿ ಪರ್ಲುದ ಬೇಲೆಲ್ಲ ಈ ಸಂದರ್ಭ ಗುರುತಿಸ ಒಂದು ಈ ವೇದಿಕೆಗೆ ಮೋಕೆದ ಸ್ವಾಗತ ಮಲ್ತಂದಲ್ಲ. ಓಕೆ, ಸೊ ಈ ಕಾರ್ಯಕ್ರಮದ ವೇದಿಕೆಗೆ ನಮ್ಮ ಮಾತನ್ನೆಲ್ಲ ಮೋಕೆದ ಮೈಮ್ ರಾಮದಾಸ್ ಮೇರೆಗೆ ಮೋಕೆದ ಸ್ವಾಗತ ಮಲ್ತಂದಲ್ಲ. ಬಹುಶಃ ಅವು ಬೇತ ಮೂವೀಸ್ ಕನ್ನಡ ಮೂವೀಸ್ ಆವಡು ಅತ್ತಂಡ ತುಳು ಮೂವೀಸ್ ಆವಡು ನೆಟ್ಟು ಮಾತೆಟ್ಲ ಒಂಜಿ ಕಲಾ ಚಾತುರ್ಪನ ಮೇರೆ ನೆಂಚಿನ ನಮ್ಮ ತುಳುನಾಡದ ನಂಜಿ ಪೆರ್ಮೆದ ಕಲಾವಿದೆ ಮೈಮ್ ರಾಮದಾಸ್ ಮೇರೆಗ್ಲ ಈ ಕಾರ್ಯಕ್ರಮದ ವೇದಿಕೆಗೆ ಇಡೀ ಕಟ್ಟೆಮಾರು ಸಿನಿಮಾ ತಂಡದ ಪರವಾದ ನಿಕ್ಲ ಪರವಾದ ನಮ್ಮ ಸ್ವಾಗತ ಮಲ್ತಂದಲ್ಲ. ಸೊ ಬಾಸುಮ ಕೊಡಗು ಈ ಕಾರ್ಯಕ್ರಮಕ್ಕೆ ಬೈದರು. ಸೊ ಶ್ರೀಯುತ ಬಾಸುಮ ಕೊಡಗು ಅವರಿಗೂ ಕೂಡ ನಾವು ಈ ಕಾರ್ಯಕ್ರಮದ ವೇದಿಕೆಗೆ ತುಳುನಾಡಿನ ಇಡೀ ಜನರ ಪರವಾಗಿ ಮಲೆನಾಡಿನಿಂದ ನಮ್ಮ ತುಳುನಾಡಿಗೆ ಬಂದಿದ್ದಾರೆ. ಹಾಗಾಗಿ ನಮ್ಮ ತುಳುನಾಡಿನ ಜನರ ಒಂದು ಪ್ರೀತಿಯ ಚಪ್ಪಾಳೆ ಮೂಲಕ ನಾವು ಸ್ವಾಗತವನ್ನ ಮಾಡ್ತಾ ಇದ್ದೇವೆ. ಕಾಂತಾರ ಸಿನಿಮಾದಲ್ಲೂ ಕೂಡ ಅವರನ್ನು ನಾವು ನೋಡಿದ್ದೇವೆ. ಹಾಗಾಗಿ ಅವರಿಗೂ ಈ ಕಾರ್ಯಕ್ರಮದ ವೇದಿಕೆಗೆ ಪ್ರೀತಿಯ ಸ್ವಾಗತ. ಅಂಡ್ ಐ ವುಡ್ ಲೈಕ್ ಟು ವೆಲ್ಕಮ್ DOP ಸಂತೋಷ್ ದಸ್ಕತ್ ಮೂವಿಡ್ ಆರೊಂಜಿ ದಸ್ಕತ್ ಪಾಡ್ದ ಆತಂಡ್ ಅವ್ರನ್ನ ವರ್ಕದ ಬಗ್ಗೆ ಅಂಚಾದ ಈ ಕಾರ್ಯಕ್ರಮದ ವೇದಿಕೆಗೆ ಸಂತೋಷ್ ಮೆರೆಗ್ಲ ಮೋಕಿದ ಸ್ವಾಗತ. ಅಂಡ್ ಎಡಿಟರ್ಸ್ ಗಣೇಶ್ ನೀರ್ಚಾಲ್ ಬಹುಶಃ ತುಳುತ್ತ ಆಲ್ಮೋಸ್ಟ್ ಮೂವಿಡ್ ಎಡಿಟಿಂಗ್ ದ ಕೈ ಚಳಕನ ತೋಜವನ್ನ ನಮ್ಮ ತುಳುನಾಡದ ನಂಜಿ ಬೆಸ್ಟ್ ಎಡಿಟರ್ ಮಿಸ್ಟರ್ ಗಣೇಶ್ ಅರೆಗ್ಲ ಮೋಕಿದ ಸ್ವಾಗತ. ಎಕ್ಸಿಕ್ಯೂಟಿವ್ ಪ್ರೊಡ್ಯೂಸರ್ ಯತೀಶ್ ಪೂಜಾರಿ ವೇದಿಕೆ ಬೋರ್ಡ್ ಬಂದ ರಿಕ್ವೆಸ್ಟ್ ಮಾಡ್ತದಲ್ಲೇ. ಸೊ ನಮ್ಮ ಕಟ್ಟೆಮಾರು ಸಿನಿಮಾದ ಎಕ್ಸಿಕ್ಯೂಟಿವ್ ಪ್ರೊಡ್ಯೂಸರ್ ಅಂಡ್ ಆರ್ಟ್ ಡಿಪಾರ್ಟ್ಮೆಂಟ್ ರಿತೇಶ್ ಕಟ್ಲಾ ಮೇರೆಗ್ಲ ನಮ್ಮ ಮೋಕಿದ ಸ್ವಾಗತ ಮಾಡ್ತದಲ್ಲ. ಸಂಕ್ರಾಂತಿ ದಾನಿ ಎಲ್ಲದ ದಿನ ಅಸ್ತ್ರ ಪ್ರೊಡಕ್ಷನ್ ದ ಯೂಟ್ಯೂಬ್ ಅಫಿಷಿಯಲ್ ಅದು ಲಾಂಚ್ ಆವೊಂದುಂಡು. ಸೊ ಇನಿ ನಿಕುಲು ಮಾತಿರ್ಲಿ ಒಂಜಿ ಲಾಂಚಿಂಗ್ ಸೆರೆಮನಿಗೆ ಸಾಕ್ಷಿ ಆವೊಂದುಲ್ಲರು. ಸೊ ಫಸ್ಟ್ ಆಫ್ ಆಲ್ ಅವ ಇಡೀ ಟೀಮ್ಗೆ ಎಡ್ಡೆವಡು ಬಂಪಿನ ಒಂಜಿ ಪ್ರಾರ್ಥನೆದ ಮೂಲಕ ಸೊ ಐ ರಿಕ್ವೆಸ್ಟ್ JP ತುಮಿನಾಡ್ ಸರ್ ಒಂಜಿ ರಡ್ಡು ಮಾತಿರ. ನಮಸ್ಕಾರ ಓದಿರೆಗ್ಲ ಇನಿ ಕಟ್ಟೆಮಾರ್ ಈ ರಡ್ಡು ಜಂತ ಏತೋ ವರ್ಷದ ಕನ ಶಾರ್ಟ್ ಫಿಲ್ಮ್ ಅಂತ ಒಂದು ಸಿನಿಮಾ ಮನ್ಪೋಡು ಇದು ಮಲ್ಲ ಪರದೇಡು ಬರೋಡು ಬಂಪುನ ಅಕಲ್ನ ಕಲ್ಪನಿ ಮಲ್ಲ ಪರದೇಡು ಮಸ್ತ್ ಜನ ತೂವೋಡು ಬಂಪುನ ಒಂಜಿ ಆಸೆಡು ಕಟ್ಟದಂಚನೊಂಜಿ ಕಟ್ಟೆಮಾರ್ ಐಕಿ ಈತ್ ಜನ ಸಪೋರ್ಟ್ ಆದೊಂತೇರು ಲಂಚ್ ಬಾಯ್ ಏಪಲ್ದ ಕನೆ ಹೊಸ ನಿರ್ದೇಶಕರನ್ನ ಕಂತದು ತುಳು ಚಿತ್ರರಂಗ ಪ್ರತಿ ಸಲ ಕೊಡುಗೆ ಬರೋನುಲೇರು ಒಂದು ಅರ್ನ ಕೊಡೊಂಜಿ ಕೊಡುಗೆ ಕಟ್ಟೆಮಾರ್ ಒಂದು ಬಹುಶಃ ಎನ್ನ ಲೆಕ್ಕಡು ಪ್ರತಿ ಸಿನಿಮಾದಕ್ಕೆಲ್ಲ ಅಕ್ಲೆ ಆಕ್ಲೊಂದು ಸಿನಿಮಾ ಪಡಕ್ಕೆ ಮಂದಿನ ಸಿನಿಮಾ ಓಡ ಅಕ್ಲು ಏಪಲ್ ಒಂಜಿ ಪೊಗರ್ದೆ ಪಾತ್ರ ನುಪ್ಪೇರು ಅಕ್ಲ ಸಿನಿಮಾ ಬಂದು ಈ ಸಿನಿಮಾಡಿ ಒಂಜಿ ಅಭಿನಯ ಮಲ್ದ ಒಂಜಿ ಭಾಗ ಆತ ಈ ಸಿನಿಮಾದ ಈ ಮೂಲಕ ಎಂಕ್ ದಾದ ಅನಿಸೊಂದು ಬಂಡ ಈ ಸಿನಿಮಾ ತುಳು ಸಿನಿಮಾ ಚಿತ್ರರಂಗ ದಾದ ಉಂಡ ನೆಕ್ಕೊಂಜಿ ಎಡ್ಡ ಕೊಡುಗೆ ಆಪನ್ ಬಂದ ಇನ್ನೊಂದು ಅನಿಸಿಕೆ. ಥ್ಯಾಂಕ್ ಯು. ಇದು ಮಸ್ತ್ ನಮ್ಮ ಚಿತ್ರರಂಗದ
ಚಿತ್ರರಂಗದ ಬೆನ್ನೆಲುಬು ಅದಕ್ಕೆ ಮಂಚಿಂದ ಒಂಜಾತ್ ಡೈರೆಕ್ಟರ್ ನಕ್ಲು ಪ್ರೊಡ್ಯೂಸರ್ ನಕ್ಲು ಬರ ಬೈದೇರು ರೂಪೇಶ್ ಅಣ್ಣ ನಮಸ್ಕಾರ. ಅಂಚನೆ ಮಸ್ತೆ ನವಲಿನಾರು ತ್ರಿಶೂಲಣ್ಣ ಮಸ್ತೆ ನವಲಿನಾರು ಇನ್ನಿದ್ದ ನಿಖಲ್ ಎದುರುಡು ಒಂಜಿ ನಿಖಲಿಂಗು ತೋಜಾಡು ಸುರು ನಿಖಲ್ ಒಂಜಿ ಅಭಿಪ್ರಾಯ ಏಪಲ್ ನಮ್ಮ ಎತ್ತು ಪ್ರಮೋಷನ್ ಮಂತಲ್ಲ ಮನಸ್ಸಿರದು ಒಂಜಿ ಪಾತೆರ ಬತ್ತದವು ಕುಡಂಜಿ ಒರಿಯಾಗಿ ಎತ್ತದ ಆಯ ಸಿನಿಮಾ ತೂಪಲಕ ಅನಿಸ ಆವೋಡು ಪನ್ಪುನ ಒಂಜಿ ಉದ್ದೇಶದವರ ಚಿತ್ರತಂಡ ಒಂಜಿ ಪ್ರಯತ್ನ ಮಲ್ತೊಂದುಂಡು ಪ್ರೀಮಿಯರ್ ಶೋ ಅಂಚನೆ ಟ್ರೈಲರ್ ಅನ್ಸ್ ಬಂದು ಟ್ರೈಲರ್ ತೋಜ್ಪಾದು ಪ್ರೀಮಿಯರ್ ಶೋಗಳು ಅಂಚನೆ ಮಾತೆಲ್ಲ ಬರ್ತದೆ. ಈ ಸಿನಿಮಾ ತಂಡನು ನಿಖಲ್ ಪ್ರೋತ್ಸಾಹ ಮನ್ಕೊಡ್ಬೋದು ಈ ಮೂಲಕ ಏನೊಂದಿಲ್ಲ ಒಂಜಿ ಎಡ್ಡೆ ಮನಸ್ಸು ಎಡ್ಡೆ ಉದ್ದೇಶ ಒಂಜಿ ಪ್ರಯತ್ನ ಬೈದೇರು ಮಲ್ಲ ವಿಭಿನ್ನ ಬಂತಾಲತ್ತು ಒಂಜಿ ಎಡ್ಡೆ ಪ್ರಯತ್ನ ಒಂಜಿ ಹೊಸ ತಂಡ ಒಂಜಿ ಹೊಸ ಯುವಕರ ತಂಡ ಒಂಜಿ ಎಡ್ಡೆ ಪ್ರಯತ್ನ ಬೈದನು ನಿಖಲ ಮಾತೆರ್ನ ಪ್ರೋತ್ಸಾಹ ಉಪ್ಪಡ್ ಬಂದು ಈ ಮೂಲಕ ಏನೊಂದಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್. ಬಹುಶಃ ಇಡೀ ಟೀಮುಡು ಪೊಸಬೆರ್ನ ಪ್ರಯತ್ನದ ಬಗ್ಗೆ ಯಾರು ಪಂಡೇರು ಬಹುಶಃ ನಮ್ಮ ಲಂಚು ಬಾಯಿನ ಒಂಜಿ ಅರ್ನ ಎಡ್ಡೆ ಗುಣದಾದ ಪಂಡ ಅಕಲ ಹೊಸ ಪ್ರಯತ್ನಗ್ ಅರ್ನ ಏಪಲ ಒಂಜಿ ಸಾಕಾರ ಇಪ್ಪುಂಡು. ಬಹುಶಃ ಮೂಜಿನೇ ಸಿನಿಮಾ ಅವು ಖಂಡಿತವಾಗ್ಲ ಸಕ್ಸಸ್ ದಾಯಿ ಆವೋಡು ಪಂಡ ಒಂಜಿ ವಿಭಿನ್ನ ಪ್ರಯತ್ನದ ಒಟ್ಟಿಗೆ ಯಾನ್ ಏಪಲ ಪಂಡ್ರಂಡು ಬಂಗಾರ ಪಾಡ್ಲು ಬೆಟ್ಟಿಗೆ ಅರ್ನ ಮನಸ್ಸುಲ ಬಂಗಾರ ಏಪಲ ದಯಪಂಡ ಅಸ್ತ್ರ ಪ್ರೊಡಕ್ಷನ್ ಮಾತ್ರ ಪ್ರಾಣಾಸ್ತ್ರ ಪಂಪಿನ ಒಂಜಿ ಸಂಘಟನೆದ ಮೂಲಕ ಚಾರಿಟೇಬಲ್ ಟ್ರಸ್ಟ್ ದ ಮೂಲಕ ಇನಿ ಬಹುಶಃ ಕಾಂಡೇರ್ದು ಬಯ್ಯ ಮುಟ್ಟ ಅವು ಎಂಕ್ಲಿಗೆ ಎಜುಕೇಶನ್ ಗೆ ಸಹಾಯ ಮಲ್ಪುಲೆ ಆಸ್ಪತ್ರೆಗೆ ಸಹಾಯ ಮಲ್ಪುಲೆ ಅತನ ಬೇತೆ ಬೇತೆ ರೀತಿದ ಸಾಕಾರಕ್ಕೆ ಏನೊಂದು ಆಫೀಸ್ಗೆ ಬರ್ಪುನ ಒಂಜಿ ಮಲ್ಲ ಜನಪುಲು ಏರುಲ್ಲೇರು ಆ ಪ್ರತಿ ಒರಿಯಾಗ್ಲ ಅಕ್ಲೇನ ಕಾಣಿಕ ಇಟ್ಟು ಕಡಪುಡ್ದು ಕೊಡ್ತಿನಾರತ್ತ ಲಂಚುಲಲ್ಲ ಅಕ್ಲೆಗ್ ಅರೇಡ್ ದಾಪಿನ ದಾದ ಸಾಕಾರ ಉಂಡು ಆ ಪ್ರತಿ ಒಂಜಿ ಸಾಕಾರಲ್ಲ ಮಲ್ದಿನಾರು ಅಂಚಾದ ಆ ಜನಕ್ಕಲ್ ಆಶೀರ್ವಾದ ಖಂಡಿತವಾಗ್ಲ ಆರ್ನ ಪ್ರಾಣಾಸ್ತ್ರ ಸಂಘಟನೆಗೆ ಇಪ್ಪಡು ಆರು ಮಲ್ದಿನ ಬೇಲೆಗೆ ಇಪ್ಪಡು ಐತ ಒಟ್ಟಿಗೆ ತುಳುನಾಡದ ನಿಖಿಲ ಮಾತಿನಲ್ಲಿ ಆಶೀರ್ವಾದ ಇಪ್ಪಡು ಬಂದ ನಮ್ಮ ರಿಕ್ವೆಸ್ಟ್ ಮಲ್ತಂದು ವಿದೌಟ್ ವೇಸ್ಟಿಂಗ್ ಮಚ್ ಟೈಮ್ ಮಸ್ತ್ ತಮ್ಮ ಸಮಯ ದೆತ್ತೊಂದೆ ಅಲ್ಪ ಮಿತ್ತ ಚಾವಡಿಡು ಮಸ್ತ್ ಜನ ನಮ್ಮ ತುಳು ಫಿಲ್ಮ್ ಇಂಡಸ್ಟ್ರಿದ ಆ ನಿಖಿಲ್ ಮಾತ ಬತ್ತ ಕುಲ್ದಾರು. ಸೊ ನಿಖಿಲಿಗೆ ಮಾತಿರಿಗಳ ಲಂಚಲ ಅಡೆ ಬತ್ತದ ಶಾಲ್ವ್ ಪಾಡ್ದು ನಿಖಿಲ ಬೈದಿನಕ್ಕೋಸ್ಕರ ಆ ನಿಖಿಲಿಗೆ ಮಾತಿರಿಗಳ ಗೌರವ ಕೊಡ್ಪೇರು. ಸೊ ಇತ್ತು ನಮ್ಮ ಈ ವೇದಿಕೆ ಟ್ರೈಲರ್ ಲಾಂಚ್ ಮಲ್ಪನ ಜನ ಪಡ್ತು. ಸೊ ನಿಖಿಲ ಮಾತಿನೆಲ್ಲ ತಾಟದ ಮೂಲಕ ಹೀಬೇಕು. ಓಕೆ ಒಂತ ವಿಸಿಲ್ ತಾಟಿ ಬೊಬ್ಬೆ ಮಾತು ಬತ್ತನ ನಾನಂತೆ ಜನ ಸೇರಿದರೆ ಬಂದು ಮಸ್ತ್ ಗೊತ್ತಾಗ್ಬಿಡಿ. Here we go. 3, 2, 1 ಲವ್ಲಿ ಸೂಪರ್. ಈ ವೇದಿಕೆಗೆ ನಮ್ಮ ಮೋಕದ ಸ್ವಾಗತ ಮಲ್ತಂದಿಲ್ಲ. ಸೊ ಕಟ್ಟೆಮಾರು ಸಿನಿಮಾದ ಬಗ್ಗೆ ಒಂಜಿ ರಟ್ಟು ಕೊರ್ಲದ ಬಾತಾರೆ ರೂಪೇಶನ್ ಶೇಕ್. ನಮಸ್ಕಾರ ಮಾತಾಡಿಲ್ಲ ಓಕೆ ಬಾರಿ ಖುಷಿ ರಿವ್ಯೂ ಕೊರ್ಪೊರೇಷನ್ ದಾರಾಜಿ ನಿಕ್ಲ ಬಿಸಿಲು ನಿಕ್ಲ ತಾಟಿ ಪರೊಂದುಂಡು ಟ್ರೈಲರ್ ವಾಲ್ ಲೆವೆಲ್ ಉಂಡು ಬಹುಶಃ ಒಂದು ಸಿನಿಮಾ ಮೇಕರ್ ಆದ ಒಂದು ತುಳು ಸಿನಿಮಾ ಮೇಕರ್ ಆದ ಎಸ್ಪೆಷಲಿ ಬಾರಿ ಖುಷಿ ಆಗ್ಬಿಡುದು. ಯಾಕಂದ್ರೆ ಕ್ವಾಲಿಟಿ ಕಂಟೆಂಟ್ಸ್ ಏತ್ ಸಿನಿಮಾ ರಂಗಕ್ಕೆ ಬರ್ಪುಡು ಆತ ಸಿನಿಮಾ ರಂಗ ಬುರೆಯೊಂದು ಬೋಗ್ಪುಡು. ಸೊ ಎಂಕ್ಲೆಲ್ಲ ಎಫರ್ಟ್ ಆತೈತೆ ಜೈ ಸಿನಿಮಾ ಮಲ್ಪನಾಗ ನಮ್ಮ ತರಟ್ಲೇತಿನ ಆತ ಕಾಮಿಡಿ ಒಂಚೂರು ಕಮ್ಮಿ ಮಾಡ್ದು ಒಂಚೂರು ಕಂಟೆಂಟ್ ಒಂಚೂರು ಫೋಕಸ್ ಮಲ್ಪಡೋದು. ಬಟ್ ಅಲ್ಲ ಈತ దగ్గర ನಮ್ಮ ತೋಜಲ್ದ ನಮ್ಮನ್ನೆಲ್ಲ ಎಂಟರ್ಟೈನ್ಮೆಂಟ್ ಇದೇ ಒಂಚೂರು ಗೊಬ್ಬ ಒಂದಿಲ್ಲ. ಬಿಕಾಸ್ ಅವನ್ನೆಲ್ಲ ಒಂಚೂರು ಟೈಮ್ ತಾಗದು. ಬಿಕಾಸ್ ನಮ್ಮ ಒಂಚೂರು ಹಿಟ್ ಫಾರ್ಮುಲದ ಪಿರೋಪೋನಾಗ ಆಂಡ ಜೈ ನಮ್ಮ ಟೈಮ್ ಅಂದ ಆಂಡ ಈ ಟ್ರೇಲರ್ ತೋನಾಗ ಯಾಲಂದು ಪಿರಮಿಡ್ ಪರ್ವಲಿ ತುರುಟ್ಲ ಬಾರಿ ಎಡ್ಡೆ ಕಂಟೆಂಟ್ ರೆಡಿ ಆವೊಂದುಂಟು ಒಂದು ಕಟ್ಟೆಮ ಡೆಫಿನೆಟ್ಲಿ ಒಂದು ಬ್ಯೂಟಿಫುಲ್ ಆಗಿನ ಕಂಟೆಂಟ್ ಅಂತ ಪಂಡ್ರೆ ಒಳ್ಳೆ ಡೌಟ್ ಯಾನ್ ರಟ್ಟು ಸಲ ಪ್ಲೇ ಮಾಡ್ಕೊಂಡಾಗಲ್ಲ ಅವೇ ಕ್ಯೂರಿಯಾಸಿಟಿ ಬಿಡೋ ತೋಂದಿರ್ತದೆ. ಯಾಕಂತ ಪಂಡಾಗ ಹೆಂಗೆ ನೆಕ್ಸ್ಟ್ ಸಿನಿಮಾಗೆ ಎಲ್ಲ ಹೆಲ್ಪ್ ಆಗ್ತಾರೆ ಒಂದು ಎಸ್ಪೆಷಲಿ ಮ್ಯೂಸಿಕ್ ಬಾರಿ ಖುಷಿ ಆಗ ಬಾರಿ ಫ್ರೆಶ್ ಫೀಲ್ ಆಗೋದು. ಐದು ಒಟ್ಟಿಗೂ ಸಿನಿಮಾಟೋಗ್ರಫಿ ಅನ್ನು ಐದು ತೂಜಾನಿ ಏರು ಸಿನಿಮಾಟೋಗ್ರಫಿ ಅಂತ ಬಟ್ ಏರ್ ಆದಿತ್ತಿಲ್ಲ ಸಂತೋಷ ಮೂಲ ಓಕೆ ಸಂತೋಷನ ಹ್ಯಾಟ್ಸ್ ಆಫ್ ಟ್ರೇಲರ್ ಅಂತೂ ನೆಕ್ಸ್ಟ್ ಲೆವೆಲ್ ಮಾಡಿದ್ರೆ ಸಂತೋಷನ ಸಿನಿಮಾಟ್ಲ ಏನು ಎಕ್ಸ್ಪೆಕ್ಟ್ ಮಾಡ್ತಿಲ್ಲ. ಅಂಡ್ ಜೆಪಿ ನನ್ನ ಸೂಪ್ರಮ್ ಶೋ ಇವಾಗ ಹ್ಯಾಂಗ್ ಆದಕ್ಕೆ ಆಕ್ಟ್ ಏಪ ಬರ್ತೇನೆ ಏಪ ಬರ್ರೆ ನೆಕ್ಸ್ಟ್ ಸಿನಿಮಾ ಸೊ ಒಂದು ಪ್ಯೂರ್ ದಾದ ಅನ್ಪೇರು ಒಂದು ಖಳನಾಯಕನ ಐ ಮೀನ್ ಫೇಸ್ ಒಂದು ರಿಯಾಕ್ಷನ್ಸ್ ಮಾತ್ರ ತೂರ ಗೊತ್ತಾಗ ಸಮಥಿಂಗ್ ಡಿಫ್ರೆಂಟ್ ಆರ್ ಟ್ರೈ ಮಾಡಿದ್ರೆ ನಿಟ್ಟಿದೆ ಆರೆ ಪನ್ನೊಂದಿಲ್ಲ ಡಿಫ್ರೆಂಟ್ ಇಜ್ಜಿನ್ ಬಟ್ ಯಾರು ಎಕ್ಸ್ಪೆಕ್ಟ್ ಮಾಡ್ತೊಂದಿಲ್ಲ ಯಾರು ನೀಡಿದೆ. ಸೊ ಖಂಡಿತ ಅಂಚಿನ ಒಂದು ಎಕ್ಸ್ಪೆಕ್ಟೇಷನ್ ಈ ಸಿನಿಮಾದ ಮಿತ್ತು ದಿಯೋಡೆ ಒಂದು ತುಳು ಸಿನಿಮಾ ಮೇಕರ್ ಆದ ಬೇರೆ ಇಂಡಸ್ಟ್ರಿ ನಾವು ಏಪಲ್ಲ ಖುಷಿ ಪಡಪ್ಪ ನಾಯಕನ ಪಡ ಸ್ವಾರ್ಥ ಉಂಟು ಎನ್ನ ಸಿನಿಮಾ ಮಾತ್ರ ಇಟ್ಟಾಡ ಇಂಡಸ್ಟ್ರಿ ಏಪಲ್ಲ ಬದುಕರ ಸಾಧ್ಯ ಇಜ್ಜಿ
ಮಸ್ತ್ ಚಂದ ಸಿನಿಮಾ ಹಿಟ್ ಆವೊಂದು ಪೋಣ ಮಾತ್ರ ಒಂದು ಇಂಡಸ್ಟ್ರಿ ಅವ್ರು ಆಯನ ಸಾಧ್ಯ ಎನ್ನ ಸಿನಿಮಾ ಯಾನೇ ಬಂದು ಪ್ರತಿ ಸರಲ್ಲ ಎನ್ನ ಸಿನಿಮಾ ಬೇರೆ ಮಲ್ಕೊಡ್ತಾನ ಇಂಡಸ್ಟ್ರಿ ಗ್ರೋ ಆವಡು ಐಕ್ ಹ್ಯಾಟ್ಸ್ ಆಫ್ ಪೌಂಡ್ ಆಯ್ತು ಲಂಚ್ ಸರ್ ದಾಗಿನ ಪಂಡ ಬ್ಯಾಕ್ ಟು ಬ್ಯಾಕ್ ಒಂದು 3-4 ಸಿನಿಮಾ ಮಲ್ಪೇರು ಪಂಡ ಐದು ಉದ್ದೇಶ ಸಿನಿಮಾ ಕಾಸ ಆವಡೋದಕ್ಕೆ ಬಹುಶಃ ಸಿನಿಮಾ ರಂಗ ಬುಳಿಯೋದು ಲಂಚ್ ಜೋರಾನ ಚಪ್ಪಾಳೆ ಮಾತಾಡ್ಲದ್ದು ಅಂಡ್ ಐದು ಒಟ್ಟುಗಾರ ಪ್ರತಿ ಸಿನಿಮಾಗ ಸಪೋರ್ಟ್ ಮಲ್ಪೇರು ಬೇತೆ ಸಿನಿಮಾಗ ಐಕ್ ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ಒಂದೊಂದು ಸಿನಿಮಾ ಹೊಸ ಸಿನಿಮಾ ಬಂದಾಗ ಒಂದೊಂದು ಡೈರೆಕ್ಟರ್ ಆ್ಯಡ್ ಆಗಿ ಹೋಗ್ಬೇರು ಬಟ್ ಈ ಸಿನಿಮಾ ಅಮರ್ ಜೋಗಲ್ ಬಿಟ್ಟಿಲ್ಲಾಗ ರಡ್ಡೆ ಡೈರೆಕ್ಟರ್ ಆ್ಯಡ್ ಆಗೋದಿಲ್ಲ ಬಟ್ ಒಂದು ಕ್ವಾಲಿಟಿ ಸಿನಿಮಾ ಬರ್ಬರಂಚಿನ ಡೈರೆಕ್ಟರ್ ಆ್ಯಡ್ ಆಗೋದಿಲ್ಲ ಖುಷಿ ಆಗೋದುಂಟು ಸೊ ಕಟ್ಟೆಮಾರ್ ನಮ್ಮ ಈತ ಜನ ಬೈದಾರೆ ನಿಕ್ಲ ಪತ್ತಿನ ಒಂದು ಮಲ್ಲ ವಿಷಯ ಇದು ಒಟ್ಟಿಗೂ ನಮ್ಮ ಮಾತಾಡಿಗಳು ಒಂದು ಜವಾಬ್ದಾರಿ ಉಂಟು ದಾದನ್ ಬಂದಾಗ ಪ್ರತಿ ಸಲ ಸುಮಾರು ಜನ ಸೋಷಿಯಲ್ ಮೀಡಿಯಾ ಬಂದ್ಬಿರು ಕಂಟೆಂಟ್ ಬರ್ಬುಜ್ ಮಾರ ವಿಷಯ ಬರ್ಬುಜ್ ಮಾರ ತುಳುಟು ಇಂಚಿನ ಸಿನಿಮಾ ಬಂದಾಗ ಅಂಚ ಪನ್ಪುರಾಗ್ಲಿ ಎದುರೊಂದು ಹಿಟ್ಟು ಮಲ್ಪರ ಟ್ರೈ ಮಾಡ್ತೀರ ಮಾತ್ರ ತುಳುಟು ಕಂಟೆಂಟ್ ಬರೋ ಸಾಧ್ಯ ಸೊ ನಿಕ್ಕೆ ಮಾತಾಡಲು 400 ಜನ ಉಳ್ಳರು ನಿಕ್ಕೆ ಮನಸ್ಸು ಮಾತ್ರ ಫಸ್ಟ್ ದಿನ ನೆಕ್ಸ್ಟ್ ಲೆವೆಲ್ ಓಪನಿಂಗ್ ಬರೋ ಸಾಧ್ಯ ಉಂಟು ಸೊ ನನ್ನ ರಿಕ್ವೆಸ್ಟ್ ಒವೇ ಎಡ್ಡೆ ತುಳು ಸಿನಿಮಾ ಬಂದಾಗಲ್ಲ ಐ ನಿಕ್ಲ ಸಿನಿಮಾ ಅಂತ ಪ್ರಮೋಟ್ ಮಾಡ್ತಾರೆ ಪ್ರೋತ್ಸಾಹ ಅಂತ ಯಾರಂತೂ ಖಂಡಿತವ್ರೆ ಎನ್ನಿಟ್ಟು ಟೀಮ್ ಎಲ್ಲ ಗಣಪತಿ ಕೊಡ್ತೀನಿ ಪ್ರಮೋಟ್ ಮಾಡ್ತಾರೆ ಅದಾದ ಕಂಟೆಂಟ್ ಮಾಡ್ತೀನಿ ಥ್ಯಾಂಕ್ ಯು ನನ್ನ ಪಾತ್ರ ನಕ್ಲೆ ಪುಣ್ಯ ಒಂಚೂರು ಕಮ್ಮಿ ಬಾತಿರುತ್ತೆ ಸಾಕು ಖುಷಿ ಆದ ಪಾತ್ರ ಕಟ್ಟೆ ಮಾರ್ ಫಸ್ಟ್ ಡೇ ಡೆಫಿನೆಟ್ಲಿ ಮಾತಾಡ್ಲತ್ತೂಲೆ ಒಂದು ತುಳು ಸಿನಿಮಾ ರಂಗ ಜೊತೆ ಕೊಡುಗೆ ಹಾಕ್ಬಿಡ್ತೇನೆ ರಡ್ಡೆ ಡೈರೆಕ್ಟರ್ ನಕ್ಲಿಲ್ಲ ಆಲ್ ದ ವೆರಿ ಬೆಸ್ಟ್ ಎಂಡ್ ಸರ್ ಥ್ಯಾಂಕ್ ಯು ಸೋ ಮಚ್ ಓಕೆ ಎಂಚಾಂಡು ಟ್ರೈಲರ್ ಎಂಚಾಂಡು ರೂಪೇಶ್ ಅಣ್ಣ ಥ್ಯಾಂಕ್ ಯು ಸೋ ಮಚ್ ಒಂಜಾತ ಎಡ್ಡೆ ವಿಷಯ ಬಂಡಾರು ಚಿತ್ರರಂಗದ ಮಾತ ಗೊತ್ತಪ್ಪ ಒಂಜಿ ಅನುಭವಿ ಒಂಜಿ ನಿರ್ದೇಶಕ್ಕೆ ಅಂಚನೆ ನಾಟೆ ಅವ್ರ ಭಕ್ತದ ಐಕ್ ಪಂಡ ನೆಂಜು ತೂಕ ಅಂಚನೆ ಒಂಜಾತ್ ನಿರ್ದೇಶಕರುಲ್ಲಾರು ನಿಖಿಲ್ಲ ಅಂಚನೆ ಇಂಕಲ ನಮ್ಮ ಮಿತ್ರರು ಸಿನಿಮಾ ಫಸ್ಟ್ ನಿಖಿಲ್ಕೊಂದು ಜನಕ್ಕೆ ನಡೆಯತ್ತ ಅಂಚನ ನಿಖಿಲ್ ಬಾರಿ ಮಲ್ಲ ಸಪೋರ್ಟ್ ಬೋರ್ಡು ನಿಖಿಲಿಗೆ ಇಷ್ಟ ಆದಿತ್ತು ನಾವು ಕೊಂದು ಜನಕ್ಲಿಗೆ ಎತ್ತವನ ಅಂಚಿನ ಬಾರಿ ಮಲ್ಲ ಕೆಲಸ ನಿಖಿಲಿಗೆ ಅವಾರ್ಡ್ ಬಂದು ಹೆಂಗ್ ಕಟ್ಟೆ ಬರ್ತಂತದ ಒಂಜಿ ಆಸೆ ಇತ್ತೆ ದಾದ ಟ್ರೈಲರ್ ತೂಪಾಯನ ಅವು ಒಂಜಿ ಖಾಲಿ 10% ನನ್ನ 90% ಎಲ್ಲ ಮೂವಿಡ್ ಆಯ್ನಾತ ನನ್ನ ಕ್ವಾಲಿಟಿದ ಕಂಟೆಂಟ್ ಮಸ್ತ್ ಉಂಟು ದಾದ ಪೊಸತ್ತು ಮಲ್ದನ್ ದಾನತ್ ಆ ಕತೆಗೆ ದಾದ ಬೋಡ ಅವೇನ್ ಮಲ್ತೊಂದು ಗೊತ್ತಾ ಚೇಂಜ್ ಕನ್ಪ ಅವು ಮತ್ತು ದಾಲ ಹೊಂದಿದ್ದ ಒಂಜಿ ಎಟ್ಟೆ ಕತೆ ಕೊಡ್ತಾ ಅವೇನ್ ಜನಕ್ಕೆ ಮುಟ್ಟಾದ ಆ ಜನಕ್ಕಳು ಬತ್ತದ ಎಂಕ್ಲಿಗೆ ಒಂದು ತೂಂಡ ಆ ಕ್ವಾಲಿಟಿ ಫಿಲ್ಮ್ ಎಂಚುಂಡಂದು ನಮಕೊಂಜಿ ಖುಷಿ ಆಪುಂಡ ಆತೆ ವಿಷಯ ಬೊಕ ಲಂಚ್ ಬಾಯ್ ಪಾತೆ ಐದು ಮಾತುಗಳ ನಾನು ಯಾಪಲ ಪಂಡ್ಲಂಗ್ ನಮ್ಮ ಬೈಕ್ ಬರೋ ಪಾತ್ರ ಇಂಚಿನ ನಮ್ಮ ಟೀಮ್ 100% ಬ್ಯಾಕ್ ಸಪೋರ್ಟ್ ಮಾಡ್ಪಾವೆ ಯಾಪನ ನಮ್ಮ ದಾಪನ ಬೇಲ 100% ಅವೇ ನಾ ಯಾನ್ ಯಾಪಲ ಪನೊಂದುಪ್ಪೆ ಒಂಜಿ ನಮ್ಮ ತುಳು ಇಂಡಸ್ಟ್ರಿಗೆ ದಾದನ ಒಂಜಿ ರೂಪೇಶ್ ಜಿ ಬತ್ತು ಪಂದೇರು ಬ್ಯಾಕ್ ಟು ಬ್ಯಾಕ್ ಬೋರಿ ಅವು ದಾದನ ನಮ್ಮ ಇಂಡಸ್ಟ್ರಿಗೋಸ್ಕರ ನಮ್ಮ ದಾಪಂಡ ಪ್ರಯತ್ನ ನಮ್ಮಲ್ಲಿ 100% ನಮ್ಮ ಅಂತೊಂದಿಲ್ಲ ಅವಲ್ಲ ನಮ್ಮ ಥ್ರೋಟ್ ದ ಥರ್ಡ್ ಮೂವಿ ಈ ಥರ್ಡ್ ಮೂವಿಲ ಬತ್ತಿನಲ್ಲ ಪೋನಲ್ಲ ನ್ಯೂ ಹೊಸ ಡೈರೆಕ್ಟರ್ಸ್ ಸೊ ಅಕ್ಲೆಗೋಸ್ಕರ ನಮ್ಮ ಸಪೋರ್ಟ್ ಮಂತೊಂದುಲ್ಲ ಅನ್ಕೊಂಡ್ರೆ ಜನವರಿ 23 ತಾರೀಕು ನಮ್ಮ ಈ ಕಟ್ಟೆಮಾರ್ ಪಂಡ ಮೂವಿ ರಿಲೀಸ್ ಆಗುಂಟು ಸೊ ಅದರ್ ಲ್ಯಾಂಗ್ವೇಜ್ ನಮ್ಮಲ ದಾಲ ಕಮ್ಮಿ ಇತ್ತು ಅತ್ತಂದು ಬಂದು ತೋಜರಿಗೋಸ್ಕರ ನಮ್ಮ ಪ್ರಯತ್ನ ಮಂತೊಂದುಲ್ಲ ರೂಪೇಶ್ ಜಿ ಅವ್ರ ಎಂಟೈರ್ ತುಳುನಾಡು ನಮ್ಮ ಈರುವರೆ ಕಲಾವಿದರುಲ್ಲ ಅಕ್ಲ ಪೋರ ಒಂಜಿ ಪ್ರಯತ್ನ ಮಂತೊಂದುಲ್ಲ ಅದಕ್ಕೋಸ್ಕರ ನಮ್ಮ ಒಂಜಿ ಈ ಕಟ್ಟೆಮಾರ್ ಪಂಡ ಒಂಜಿ ಮೂವಿ ತುಳು ಇಂಡಸ್ಟ್ರಿ ಒಂಜಿ ಕೊಡುಗೆ ಬಂದು ಬರೋದಿಲ್ಲ ಸ್ವರ್ಗಾದ ಮಾತಾಡಿಕ್ಲ ಸೋಲ್ಮೈಲು ಮೋಕೆ ಬೈದಾರೆ ನಿಕ್ಲೆ ಮಾತಾಡಿಕ್ಲ ಥ್ಯಾಂಕ್ಸ್ ಇಂಚೆ ಸಿನಿಮಾಗಳ ಸಪೋರ್ಟ್ ಮಾಡ್ಕೊಳ್ಳಿ ರೂಪೇಶ್ ಅಂದಾಗ ಮಸ್ತ್ ಥ್ಯಾಂಕ್ಸ್ ಅನ್ಪೆ ಟೈಮ್ ಒಂದಂತ ಮನಸ್ಲ ಬೋರ್ಡು ಒಂಜಿ ಕಡೆಗೆ ಹೋದ ನಾವು ಸಪೋರ್ಟ್ ಮಾಡ್ಬೋಡು ಅಂದಾಗ ಯಾಂದಾದ ಕಡಪಣಲ್ಲ ಒಂದು ಸ್ಟೋರಿ ಬರ್ದು ಏಪಲ್ಲ ಸಪೋರ್ಟ್ ಮಾಡ್ದ ರೂಪೇಶ್ ಅನ್ನ ಥ್ಯಾಂಕ್ ಯು ಅಂಚೆನೆ ಈ ಟೀಮ್ ನಮ್ಮ ಹೊಸತ್ತೊಂಜಿ ಟೀಮ್ ಒಂಜಿ ಕಥೆನ ಬರೆದ ಸಿನಿಮಾ ಮಲ್ಪೋಡು ಬೇರೆ ರೀತಿದ ಒಂಜಿ ಕಲ್ಪನೆ ಸರ್ ನಡೆ ಪೋನಾಗ ಆ ಕಥೆದಾರಿಗೆ ಏನು ಓದೋದಿಗೆ ಸಪೋರ್ಟ್ ಮಾಡ್ತೀನಿ ರೆಗ್ಯುಲರ್ ಥ್ಯಾಂಕ್ಸ್ ಸರ್ ಮಸ್ತ್ ಎಲ್ಲಿಯ ಪಾತ್ರ ಒಂದು ಥ್ಯಾಂಕ್ಸ್ ಪಂಡ ಅಣ್ಣ ಮಸ್ತ್ ಮಲ್ಲ ಮಟ್ಟದಾಗಲೇ ಸಪೋರ್ಟ್ ಮಾಡ್ದೆ ರಂಚೆ ನೆಗುಲ್ದಾದ ಸುರು ಕಡೆ ಪೋನಗಲ ನಮ್ಮ JPN ಅವಾರ್ಡ್ ಸ್ವರಜನ್ ಅವಾರ್ಡ್ ಮಾತಾಡಲ ಫಸ್ಟ್ ಟೈಮ್ ಪರ್ಪಿನೊಂಜಿ ಡೈರೆಕ್ಟರ್ನ ಟ್ರೀಟ್ ಮಲ್ಪಂದೆ ಕೈದಲ್ಲಿ ಎದ್ದು ಆ ಕಥೆನ ಕೇಂದು ಆ ಕಥೆ ದಾಲ ಇತ್ತು ನಾನು ಅಂಚಿ ಚಕ್ಲ ಸೈಡ್ ದಾಲ ಇತ್ತು ನನ್ನ ಪಂಡದ ಅವೇನು ಕೂಡ ಎಗುಲ್ ಕರೆಕ್ಷನ್ ಮಾಡ್ತದೆ ಅಂಚಪುರ ಮಾಡ್ತದೆ
ಅವೇನೊಂಜಿ ಈಗಲೇ ಎಡ್ಡ ರೀತಿಯ ಪಂತಿನಂಚಿನ JP ಅನ್ನ ಅವಾರ್ಡ್ ಸರೋಜ್ ಅನ್ನ ಅವಾರ್ಡ್ ಮಾತಾಡಲ್ಲ ಥ್ಯಾಂಕ್ಸ್ ಮಾಡ್ತು ಅಂಚನೆ ಒಂಜಿ ಎಡ್ಡ ರೀತಿಯ ಸಿನಿಮಾನು ಮಲ್ತದ ಅವನ್ಪಿನ ಒಂಜಿ ನಂಬಿಕೆ ಉಂಟು ಈಗ್ಲಿಗೆ ತೂಲೆ ಸಪೋರ್ಟ್ ಮಲ್ಪುಲೆ ಒವೇ ರೀತಿಗಳ ನಿಕೋಲು ಎಲ್ಲೊಂಜಿ ಮತ್ತೆ ಸಿನಿಮಾ ತೂನಾಗ ನಿಕ್ಲೇಗ್ ಒಂಜಿ ಸಿನಿಮಾ ಈ ಸಿನಿಮಾ ತೂದು ದಾಲ ಎಂಗ್ಲೆಗ್ ಒಂಜಿ ಟೈಮ್ ವೇಸ್ಟ್ ಅಂಚಿನ ಒಂಜಿ ಫೀಲ್ ಖಂಡಿತವಾದ ಪರ್ಪುಜಿ ಪೂರ ನಂಬಿಕೆ ಎಂಕೊಂಡು ನಿಕೋಲ್ ಮತ್ತೆ ತೂಲೆ ನಿಕ್ಲ ಫ್ಯಾಮಿಲಿ ನಿಕ್ಲ ಫ್ರೆಂಡ್ ಸರ್ಕಲ್ ಮಾತಲ್ಲ 90 ಕುಡರ ತೂಪರ್ ಮಾಡ್ಬಿಡ ಅಂಚಿನ ಒಂಜಿ ನಂಬಿಕೆ ಉಂಟು ಥ್ಯಾಂಕ್ ಯು ಸೋ ಮಚ್ ಸಪೋರ್ಟ್ ಮಾಡ್ತೀವಿ ಮಾತರಿಗೆ ನಮಸ್ಕಾರ ಮೀಡಿಯಾದ ಥ್ಯಾಂಕ್ ಯು ಸೋ ಮಚ್ ಎಂದನ ಫಸ್ಟ್ ಪ್ರೆಸ್ ಮೀಟ್ ತುಳು ಫಿಲ್ಮ್ ಇಂಡಸ್ಟ್ರಿ ಮೂವೀಸಲ್ಲಿ ಮ್ಯೂಸಿಕ್ ಕೊಡ್ತಂಡು ಸೊ ಅಕ್ಕಲು ಆ ಶೋಕ್ ಔಟ್ಪುಟ್ ಬರ್ನೇಕೋಸ್ಕರ ಹೆಂಗೆ ಆ ಶೋಕ್ ಮ್ಯೂಸಿಕ್ ಹೊರಗೆ ಆಂಡ್ ಥ್ಯಾಂಕ್ ಯು ಸೋ ಮಚ್ ಟು ಲಂಜುಲಾಲ್ ಸರ್ ಫಾರ್ ದ ಗೋಲ್ಡನ್ ಆಪರ್ಚುನಿಟಿ ಹೆಂಗೊಂದು ಗೋಲ್ಡನ್ ಆಪರ್ಚುನಿಟಿ ಹ್ಯಾಂಗ್ ಮಾತಿರ್ಲ ಬಲ್ಲೆ ಸಪೋರ್ಟ್ ಮಾಡ್ಕೊಂಡು ನೆಂಚನೆ ಮೋಕೆ ಪಟ್ಟು ಬಂದ್ಕೊಂಡು ಥ್ಯಾಂಕ್ ಯು ರೂಪೇಶ್ ಅಣ್ಣ ಥ್ಯಾಂಕ್ ಯು ಸರ್ ನಮಸ್ತೆ ಮಾತಾರಿಲ್ಲ ಸುರ್ತಾತ್ ರೂಪೇಶ್ ಶೆಟ್ಟಿ ನಿದಾನ ಪಂಡೆ ಒಂಜಿ ವರ್ಡ್ ಇತ್ತು ಫನ ಇಂಚಿನ ಒಂಜಿ ಸಿನಿಮಾ ಮನ್ಪೋಡ ಲೈಕ್ ಧೈರ್ಯ ಓಡು ಆ ಧೈರ್ಯ ಇನ್ನಿಲ್ಲ ಅಂಚುಗಲ್ಸರ್ದಾದ ಸಿನಿಮಾ ಮಂದಿರ್ ಔಟ್ಪುಟ್ ಬಾರಿ ಎಡ್ಡ ಬೈದನು ಏಪಲ ಇಂಕ್ಲೊಂಜಿ ಶಬ್ದ ಯೂಸ್ ಮನ್ಪ ಸಿನಿಮಾಡು ಪೊಸದ್ದಾದನ ಕೊಡ್ತಾನ ಬಹುಶಃ ಈ ಸಿನಿಮಾ ಯಾನ್ ತೂಯಿಬೊಕ್ಕ ಪೊಸದ್ದಾದನ ಕೊಡ್ತಾನ ಇಂಕ್ ಪರುಂದಿಜ್ಜಿ ಬಟ್ ಹೊಸ ಎಕ್ಸ್ಪೀರಿಯನ್ಸ್ ಒಟ್ಟಿಗೆ ಬಿದೆ ಬತ್ತೆ ಅಂತ ಖಂಡಿತ ನೆನಪಾಗ್ತಾಗ ಒಂದು ಈ ಸಿನಿಮಾಡು ನಂಚಿನ ಒಂದು ವಿಶೇಷತೆ ಸೊ ಒಂಜಿ ಸಿನಿಮಾ ರಂಗ ಗ್ರೋ ಅವಳು ಮಲ್ಲ ಅವಳು ಅನ್ನಾಗ ಇಂಕ್ಲ ಅಲ್ಪ ಥಿಯೇಟ್ರಿಕಲ್ ಎಕ್ಸ್ಪೀರಿಯನ್ಸ್ ಪನ್ಪನ ಒಂಜಿ ಹೊಸತ್ತಾದ ಪ್ರತಿ ಸರ್ತಿ ಬರೋದುಂಡು ಅನ್ನಾಗ ಒಂದು ಫ್ರೆಶ್ ಆಕ್ಟರ್ಸ್ ಆಗಬೇಕು ಹೊಸ ಮೋನೆಲ್ ಆಗಬೇಕು ಮಸ್ತ್ ಕನ್ಸಿಡರ್ ಆಪು ಅವು ಜನಕ್ಲೆಗ್ ಒಂಜಿ ಫ್ರೆಶ್ನೆಸ್ ಫೀಲ್ ಆಪು ಥಿಯೇಟರ್ಡ್ ಸೊ ಆ ಒಂಜಿ ಪ್ರಯತ್ನ ಈ ಸಿನಿಮಾಡ ಆತಂಡು ಅವೇ ರೀತಿ ಈ ಸಿನಿಮಾ ನಾನು ತೂದು ಪಾತಿರೋದಿಲ್ಲ ಆ್ಯಕ್ಚುಲಿ ಈ ಸಿನಿಮಾ ತೂದು ಆತ ಧೈರ್ಯ ಅನ್ನೋದೇನು ಪಾತಿರೋದಿಲ್ಲ ಎಲ್ಲದ ದಿನ ಇಂಚಿನ ಒಂಜಿ ಸಿನಿಮಾ ಗೆಂದೋಡಿದ್ದಾಗ ಶುಕ್ರವಾರ ಶನಿವಾರ ಐತಾರ ಜನ ಬರ್ಪುಂಡು ಭಾರಿ ಇಂಪಾರ್ಟೆಂಟ್ ರೂಪೇಶ್ ಶೆಟ್ಟಿಗೆ ಭಾರಿ ಅಡ್ಡೆ ಗೊತ್ತು ನಾಕಿ ಏತು ಪುಡೇರು ಬೇರೆ ಇಂಚಿನ ಪೂರ ಕಸರತ್ತು ಮನ್ಪುನು ಇಂಚಿನ ಅವು ಸ್ಕೀಮ್ ಅವು ಪೂರ ಸುಮಾರು ದೀಪುಂಡು ಸೊ ಇಂಚಿನ ಒಂಜಿ ಸಿನಿಮಾ ಬತ್ತಿನಾಗ ಮಾಧ್ಯಮ ಮಿತ್ರರೇ ಅನ್ನೋ ರಿಕ್ವೆಸ್ಟ್ ಸ್ಪೆಷಲ್ ಇಂಟ್ರೆಸ್ಟೆಡ್ ಒಂಜಿ ಸ್ಪೆಷಲ್ ಪ್ರಮೋಷನ್ ಅಗತ್ಯ ಉಂಡು ಅಂತ ಏನು ಪನ್ಪೆ ಕಾನ್ಫಿಡೆನ್ಸ್ ಅದು ಬನ್ನೋದಿಲ್ಲ ಈ ಸಿನಿಮಾಡು ಆ ಒಂಜಿ ದಮ್ಮುಂಡು ನಮ್ಮ ಗೆಂದವಡು ಈ ಒಂಜಿ ಸ್ಟಾರ್ಟ್ ಆಡಿನಾಗ ಇತ ರೂಪೇಶ್ ಪಾಲ್ನೇಕನೆ ಬೇತ ಬ್ಯಾನರ್ ದಾಕ್ಲೆ ಒಂಜಿ ಕ್ಲಾರಿಟಿ ತಿಕ್ಕೊಂಡು ಓಕೆ ಎಂಕ್ಲಿ ಈತ್ ಒಂಜಿ ಕೋಟಿ ಪಾಡೊಂದಿಲ್ಲ ಒಂಜರೆ ಕೋಟಿಗೆ ಒಂಜಿ ಕಂಟೆಂಟ್ ಪಾಡೊಂದಿಲ್ಲ ಅಂದನಾಗ ವಾ ರೀತಿ ಟ್ರೈ ಮನ್ಪೊಲಿ ಒಂಚ ವಾಟೈತ ಕತೆಕುಲೇನ್ ಪೂರ ಕನಾಯರ ಪ್ರಯತ್ನ ಮನ್ಪೊಲಿ ಆ ಒಂಜಿ ಗ್ರಿಪ್ ಪನೊಲಿ ಆ ಸಿನಿಮಾದ ಕಥೆದ ಮಿತ್ತು ಗ್ರಿಪ್ ತಿಕ್ಕೊಂಡು ಅವೇ ರೀತಿ ಈ ಸಿನಿಮಾ ಎಡ್ಡ ಮಟ್ಟದ ಪೋಂಡ ಆಯನಂತ ತುಳುಡ್ದು ಕನ್ನಡಕ್ಕೆ ಪೋಯರ ಬಲ್ಲಿ ಅಣ್ಣ ಮೂಲು ಎಡ್ಡ ವರ್ಕ್ ಆಂಡ ಮಾತ್ರ ಕನ್ನಡ ರಿಲೀಸ್ ಮನ್ಪುನ ಒಂಜಿ ಧೈರ್ಯ ಬರ್ಪುಂಡು ಆತ ಟಾಕ್ ಕ್ರಿಯೇಟ್ ಆಂಡ ಮಾತ್ರ ಇನ್ನು ಎಂಕ್ಲೊಟ್ಟಿಗೆ JP ಉಳ್ಳೇರು ಸೊ ಸಿನಿಮಾಡು ಅದ್ಭುತವಾದ ಒಂಜಿ ಪಾತ್ರ ಆರು ಮಂದಿರು ಬಾರಿ ಶೋಕ್ ಬೈದಂಡೆ ಯಾರು ಈ ಸಿನಿಮಾ ತೂಯಿಲೆಕ್ಕನ ಪಿದ ಇವತ್ತು ಪಂತಿನ ಪಾತ್ರ ಪನ ದೈವನ ತೋಜಾವಂದೆ ಒಂಜಿ ನಂಬಿಕೆ ಮಿತ್ತು ಪೋಯಿನಂಚಿನ ಕತೆ ಸೊ ಪ್ಯೂರ್ಲಿ ಇಟ್ಸ್ ಅ ಎಕ್ಸ್ಪೀರಿಯನ್ಸ್ ಆತಿ ಥಿಯೇಟರ್ ಕುಲ್ಲೊಂದು ಆ ಮ್ಯೂಸಿಕ್ ಅನ್ನು ಫೀಲ್ ಮನ್ಪರ ಅದಪ್ಪು ದೈವದ ವಿಷಯ ಅದಪ್ಪು ಕತೆ ಅದಪ್ಪು ಒಂಜಿ ಬಾರಿ ಶೋಕದ ಎಕ್ಸ್ಪೀರಿಯನ್ಸ್ ಈ ಸಿನಿಮಾಡ್ ಕೊಡ್ತೇವೆ ಈ ಡೈರೆಕ್ಟರ್ ಮ್ಯೂಸಿಕ್ ಡೈರೆಕ್ಟರ್ಸ್ ಅಂಡ್ ಎವ್ರಿಬಡಿ ಆಲ್ ದ ಟೀಮ್ ಅಂಡ್ ಹೀರೋಯಿನ್ಸ್ ಮಾತಿರೈಕ್ಲ ನಾನು ಕೊಡೋರ ಕಂಗ್ರ್ಯಾಚುಲೇಷನ್ಸ್ ಪನ್ಪೇನ ಆಲ್ ದ ಬೆಸ್ಟ್ ಪನ್ಪೇದೆ ಬಡ ಒಂಜಿ ಎಡ್ಡೆ ಸಿನಿಮಾ ಕೊಡ್ತೀರಿ ಒಂದು ನನ್ನ ನಿಖಲ್ನ ಕೈ ಇಟ್ಟುಕೊಂಡು ಈ ಸಿನಿಮಾನು ಶುಕ್ರವಾರ ಶನಿವಾರ ಜನ ಬರೋಡು ಇಂಕ್ಲಿ ರೂಪೇಶಿಗೆ ಆಯ್ತ ಬಗ್ಗೆ ಎಡ್ಡೆ ಗೊತ್ತುಂದೆ ಅಪ್ಪ ನಾನು ಏಪಲ್ ಒಂದು ಪೀರಿಯಡ್ ಬಾರ ಸಿನಿಮಾಸ್ ಬರ್ತದೆ ಐವಾಯಿ ಬುಕ್ಕ ನಲ್ಪಾಯಿ ಬುಕ್ಕ ಮುಪ್ಪಾಪು ನೋನ್ ಪಂಡ ಪ್ರೊಡ್ಯೂಸರ್ ತಿಕ್ಕುನ ಶೇರ್ ಸೊ ಇಟ್ಸ್ ವೆರಿ ಇಂಪಾರ್ಟೆಂಟ್ ಫ್ರೈಡೇ ಸ್ಯಾಟರ್ಡೇ ಸಂಡೇ ಜನ ಚೇಂಜ್ ಅವನು ಅಪ್ಪಗ ಮಾತ್ರ ಇಂಕ್ಲಿ ಪಾಡ್ನೊಂಜಿ ಬಜೆಟ್ ರಿಕವರ್ ಮಂತೊಂಡೆ ಹಾಕೊಂಡು ಸಿನಿಮಾ ಗೆಂದರೆ ಸಿನಿಮಾ ಏಪಲ ಗೆಂದಿನಿ ಅಪ್ಪ ಪಂಡ ಪಾಡ್ನ ಬಜೆಟ್ ರಿಕವರ್ ಆನಾಗ ಮಾತ್ರ ಸೊ ಒಂದು ನಿಖಿಲ್ನ ಕೈ ಇಟ್ಟುಕೊಂಡು ಬನ್ನೋದಿಲ್ಲ ಹೆಚ್ಚಿನ ಮಟ್ಟಿನ ಪ್ರಮೋಷನ್ ಅಗತ್ಯ ಉಂಟು ಒರಿಯದವರಿಗೆ ಬಾಯ್ ಪೋಪ್ನ ವಿಚಾರ ಆದಪ್ಪು ಈ ಸಿನಿಮಾದ ಬಗ್ಗೆ ಪಾತ್ರೆಲ್ಲ ವಿಚಾರ ಆದಪ್ಪು ನಿಖಿಲ್ ಟ್ರೈಲರ್ ತೋರಿಸು ಮಸ್ತ್ ಅಗತ್ಯ ಉಂಟು ಅವೇ ರೀತಿ ನನ್ನ ಬರ್ಪಿನ ದಿನ ಪ್ರೀಮಿಯರ್ ಶೋಸ್ ಪ್ಲಾನ್ ಒಂದುಂಟು ಸೊ ಪ್ರೀ ರಿಲೀಸ್ ಒಪ್ಪು ಗುರುವಾರದಂಗೆ ಶೋಸ್ ಪಾಡೋದಿಲ್ಲ ಒಂದು 2 ಸೆಂಟರ್ 2 ಮೂಚಿ ಸೆಂಟರ್ ಶೋಸ್ ಪಾಡೋದಿಲ್ಲ ಸೊ ಬುಕ್ ಮೈ ಶೋ ಟಿಕೆಟ್ಸ್ ಅವೈಲಬಿಲಿಟಿ ಉಪ್ಪುಂಡು ಆ್ಯಂಡ್ ಅವೇ ರೀತಿ 17 ಥಿಯೇಟರ್ ರಿಲೀಸ್ ಆಗೋದುಂಟು ಆಲ್ ಓವರ್ ದಕ್ಷಿಣ ಕನ್ನಡ ಉಡುಪಿ ಫಸ್ಟ್ ರಿಲೀಸ್ ಕೊರೋದಿಲ್ಲ ವಾಯ್ ಬೊಕ್ಕದ ಬೆಂಗಳೂರು ಆದಪ್ಪು ಬಾಕಿದ ಅದರ ಅಬ್ರಾಡ್ ಜನ ಬಾಂಬೆದ ಆದಪ್ಪು ಪೂರ ಬೊಕ್ಕ ರಿಲೀಸಸ್ ತಗೊಂಡಲ್ಲ ಥ್ಯಾಂಕ್ ಯು ಸಚಿನ್ ನೇಪಲ್ನಾಕರೆ ಯಾನಿತ್ತೆ ಸಿನಿಮಾ ಡಬ್ಬಿಂಗ್ ದಪ್ಪಗ ತೂದು ಶೂಟ್ ಅಪ್ನ ಟೈಮ್ ಹೊಡ್ತುದು ಪಾತ್ರ ಅನ್ನತ್ತೆ ಎಂಗ್ಲೆಗ್ ಒಂದು ಶೋ ಪಾಡ್ದಿತ್ತು ಟೆಕ್ನಿಕಲ್ ಶೋ ಅಪ್ಪಗ ಸಿನಿಮಾ ತೋನ್ ಪೋನಾಗ
ಇಂಗೆ ಏಪಲ ಎನ್ನ ಆ್ಯಕ್ಟಿಂಗ್ ತೇರು ಹೆಂಗೆ ಇಷ್ಟ ಆಗುತ್ತೆ ಅಂಡ ಬರೀ ಒಂಥರ ಹೆಂಗೆ ಆಣೆ ನಾನು ಬೊಕ್ಕ ತೂವೊಂದು ಬೇತೆ ಏನಾರ ಮೂವಿ ತೂವೊಂದು ಲೆಪ್ಪನ ಫೀಲ್ಗೆ ಪೋಯಾನು ಆತ ಶೋಕ್ ಕಟ್ಟದು ಕೊಡ್ತೀರಿ ಸಿನಿಮಾನ ಹೆಂಗೆ ಫಸ್ಟ್ಗೆ ಮಕ್ಕಳು ಬತ್ತು ಕತೆ ಬಣ್ಣಗ ಅವಡು ಹೆಂಗೆ ದಾದ ಒಂಜಿ ಇಷ್ಟ ಇದು ಪಂಡ ಮಕ್ಕಳು ಸಿನಿಮಾದ ಮಾತ್ರ ವಿಷಯ ಪುನಃ ತಂದೆ ಐಟ್ ಬೇತೆ ಒವ್ವೇ ವಿಷಯ ಬರೋದಿಚ್ಚು ಒಂಜಿ ಎಡ್ಡೆ ಸಿನಿಮಾ ಮನ್ಪೋಡು ರಡ್ಡು ಜನತಲ ಉದ್ದೇಶ ಒಂಜಿ ಎಡ್ಡೆ ಸಿನಿಮಾ ಮನ್ಪೋಡೊಂದು ಮೊರಡೆ ನಾನು ಸಿನಿಮಾ ತೂದಾಯಿ ನಡೆದು ಬೊಕ್ಕ ಬತ್ತದ ಅಕ್ಲ ಪಣ್ಯವೇನೆ ತುಳು ಚಿತ್ರರಂಗ ಒಂಜಿ ಎಡ್ಡೆ ಕೊಡುಗೆ ಕೋರಿಯಾರು ಒಂದು ಗೆಂದ ಮಾತ್ರ ಚಿತ್ರರಂಗದ ಒಂಜಿ ನಾನಾ ತಿಂಚಿದ ಪ್ರಯತ್ನಗಳು ಬರ್ಪ ಫಸ್ಟ್ ಜನಕ್ಕೆ ಧೈರ್ಯ ಬರ್ಪು ಇಂಚ ಬಂದ್ಪಾರೆ ಅದು ಶೋಕದೊಂದು ಸಿನಿಮಾನ ಕಟ್ಟದು ಕೊಡ್ತಾರೆ ಒಂದೊಂದು ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಸಿನಿಮಾ ನಿಖಲ್ ಬತ್ತದ ಥಿಯೇಟರ್ ತೂದುನೇನು ಒಂಜಾತ ಜನಕ್ಲಿಗೆ ಎತ್ತವಡ ನಿಖಲ ಮನಸ್ತಾಪ ಅದಡ ಖಂಡಿತವಾದ್ಲ ಒಂಜಿ ಒಂಜಿ ಇಂಟರ್ವ್ಯೂ ರಕ್ಷಿತ್ ಪಣ ಅಂತಾರೆ ಐಟ್ ಕಟ್ಟೆ ಮಾರ ಟೈಟಲ್ಗೆ ಎಂಚ ಬತ್ತದ ಆ ಬೂಲ್ಯ ಬೂರ್ಂದ ಆ ಗಂಧದ ಬೂರ್ಂದ ಸಿನಿಮಾ ಮುಗಿನಾಗ ಎಂಕಲ್ ಅವೇ ಫೀಲ್ ಆಡ ಎಂಕ ಒಂಜಿ ಮೂಲ ದಾದನ ಒಂಜಿ ಬೇತನೆ ಫೀಲ್ ಬತ್ತನ ಬೂಲ್ಯದ ಬಗ್ಗೆ ಒಂಜಿ ದಾದನ ಒಂಜಿ ಗಂಧದ ಇರತ ಬಗ್ಗೆ ದಾದನ ಒಂಜಿ ಬೇತನೆ ವಿಶೇಷವಾಗಿ ಒಂಜಿ ಭಕ್ತಿ ಬರ್ತಂದ್ರೆ ಅಂಚ ಪಂಡ ಅಕ್ಕಲವೇನು ಎಲ್ಲೆರದಿಂಚಿ ತೋಂದು ಬೆಳೆದಿನ ಇರ್ದವರ ಅಕ್ಲೆ ಒಂಜಿ ಆ ದೈವದ ಬಗ್ಗೆ ಒಪ್ಪುನ ಒಂಜಿ ನಂಬಿಕೆ ನಮಕ್ ಮಾತೆರೆಗಳು ಒಪ್ಪುನ ನಂಬಿಕೆ ನೀ ಸಿನಿಮಾ ತೂಂಡ ಕುಡೊಂಜಿ ಲೆವೆಲ್ಗೆ ಪೋಪುಣವು ಆತ ಶೋಕ್ ಕಟ್ಟದೇರು ಓಕೆ ಅದಲ್ಲ ಕೇಂದ್ರ ಲಂಚ್ ಅಡುಗೆನಲ್ಲಿ ಸರ್ ಟ್ರೈಲರ್ ತಗೊಂಡು ಪೋನಾಗ ಹಲೋ ಕೇನೊಂಡತೆ ಯಾನು ಟ್ರೈಲರ್ ತಗೊಂಡು ಪೋನಾಗ ಹೆಂಗ್ ಆತಿನ ಒಂಜಿ ಎಕ್ಸ್ಪೀರಿಯನ್ಸ್ ಇತ್ತ ನಮ್ಮ ಮಣ್ಣದ ಸಂಸ್ಕೃತಿನ ಒಂಜಾತ್ಗೆ ಆದಿ ಬೀದಿಡ್ ಪ್ರದರ್ಶನ ಒಂದುಂಡು ಐಕೆ ವಿರುದ್ಧ ಆದ ಒಂದು ಆತಿನ ಸಿನಿಮಾದ ಲೆಕ್ಕ ಒಂದು ರಾಷ್ಟ್ರ ಮಟ್ಟ ತೋನಾಗ ಅಂಚ ಒಂಜಿ ಎಂಕ ಎಕ್ಸ್ಪೀರಿಯನ್ಸ್ ಆಂಡ್ ಅವು ಅಂದ ಆತು ಎಂಕ ಅಂಚ ಎಕ್ಸ್ಪೀರಿಯನ್ಸ್ ಆಯ್ನ ನಾನು ಬರುಟ್ ಐತ ಬಗ್ಗೆ ಅಂಚೆಂಗಲ್ ಮನಸ್ಸು ಏನದು ಮಲ್ತಿನಿಂದತ್ತು ಅಂಡ ನಮಕ್ ಅಂಚ ತೋಚ್ಪಾಯರ್ ಸ್ಟೇಜ್ ಅಂಡ್ ಆತೆ ನಮ್ಮ ಸ್ಟೋರಿಗೆ ಅವು ಅಗತ್ಯ ಇಚ್ಚಾಂಡ್ ಬೊಕ್ಕ ನಮಕ್ ಅಂಚ ತೋಚ್ಪಾಯರ್ಲ ಸ್ಟೇಜ್ ಅಂಡ್ ಅಂಚ ಅದು ನಮಕ್ ನಮ್ಮೂಲ ಐತಿನ ವಿಷಯ ಹೆಂಚಿರುತ್ತೆ ನಾವು ಎಂಚ ತೋಚ್ಪೋಡು ಅಂಚ ತೋಚ್ಪೋನ ಪ್ರಯತ್ನವಲ್ಲ ಸರ್ ಅದು ಇವತ್ತು ಓರಿಯೆಂಟೆಡ್ ಗೊತ್ತಿಲ್ಲ ಅಥವಾ ಫ್ಯಾಮಿಲಿ ಓರಿಯೆಂಟೆಡ್ ವ್ಯಾರಿಟಿ ಸ್ಟೈಲ್ಸ್ ಮಾತ ವರ್ಗದ ಪ್ರೇಕ್ಷಕರಿಗಳ ಇಷ್ಟಪಡುತ್ತಿನ ಸಿನಿಮಾ ಮಾತ ವರ್ಗದ ಜೋಕುಲ್ಲ ತೋಲಿ ಮಲ್ಲಕುಲ ತೋಲಿ ಮಾತೆರ್ಲ ತೋಲಿ ಒಂಜಿ ಏರೆಗ್ಲ ಒವೇ ರೀತಿದ ಒಂಜಿ ಮಾತ ವರ್ಗದ ಪ್ರೇಕ್ಷಕರ್ಲ ತೂಪಿನ ದಯಪಂಡ ಇಗ್ಲಿತನ ಪ್ರೀಮಿಯರ್ ಶೋಸ್ ಅತ್ತನ ಫಿಲ್ಮ್ ರಿಲೀಸ್ ಆದ ಪಕ್ಕ ಜನಕುಲವೇನು ಪಾತೆರಡು ಕೊನಾಯಿ ಮನ್ಪುರ ಚಿತ್ತೋಜಿ ನಂಬಿಕೆ ಉಂಟು ಎಡ್ಡ ರೀತಿಯ ಸಿನಿಮಾ ಮಲ್ತ ಅಂಚ ಇತ್ತೆ ರಿಷಬ್ ಶೆಟ್ಟಿ ಪಂಜುರ್ಲಿ ಗುಳಿಗಾನ ಒಂಜಿ ದೈವದ ಒಂಜಿ ಫೋಕಸ್ ಬಂದೊಂದು ಪಿಕ್ಚರ್ ಅವು ಸೂಪರ್ ಡೂಪರ್ ಇಟ್ಟಾನ್ ಸೊ ಇತನಿಕುಲು ಕಸ್ಟಮರ್ ಬಂದು ಮತ್ತೆ ಕಸ್ಟಮರ್ ಪಂಡ ಒಂಜಿ ಮಂತ್ರದೇವತೆ ಸಾನ್ನಿಧ್ಯ ಎತ್ತಿನಂಚಿನ ಒಂಜಿ ಬರಿ ಫೇಮಸ್ ಊರ ಸೊ ನೀರು ತುಳುನಾಡಿನ ಮಂತ್ರದೇವತೆಗೆ ಬಾರಿ ಒಂಜಿ ಭಕ್ತಿ ಪ್ರತಿ ಒಂಜಿ ಹೆಚ್ಚಿನಕ್ಲು ಇಲ್ಲಲು ಒಂಜಿ ಆರಾಧನೆ ಮಾಡ್ತಾರೆ ಅವನೇ ಫೋಕಸ್ ಬಂದು ಕತೆ ಮನ್ಸರ್ ದೇಪಣ್ಣ 90 ಇರ್ಪಂಡರಿತ್ತೆ 10% ಮಾತ್ರ ಹೆಂಗೆ ಟೀಸರ್ ತಚ್ಚ 90% ಬೇತೇನೆ ಉಂಟು ಐಟಿ ಈ ದೈವದ ವಿಚಾರ ಬರುವ ಅಥವಾ ಕತೆ ಬರುವ ದೈವದ ವಿಚಾರ ಉಂಟು ಪಂಡ ದೈವದ ಒಂಜಿ ನಂಬಿಕೆದ ಮಿತ್ತು ಒಡೆದಿನಂಚಿನ ಕತೆ ದಯಪಂಡ ನಮ್ಮ ಇತ್ತೆ ದರ್ಶನದ ರೂಪದಾದ ಉಂಡ ಅವ ನಮ್ಮ ಕೋಲ ನೇಮ ಮಾನಿಚಿ ಲಂಚಿನ ಸಂದರ್ಭ ತೂಪ ಬಟ್ ದಿನಾಲ ನಮ್ಮೊಟ್ಟಿಗೂ ಆ ದೈವದೇವರ ಇಂಚ ಕನೆಕ್ಷನ್ ಒಪ್ಪಡು ಪಂಡ ಒಂಜಿ ಗಂಧದ ರೂಪಡ ನಮ್ಮ ಕೈ ಮುಗಿದು ಪೋನಾಗ ಗಂಧ ಬಾಡ್ದು ಪೋಪ ದೇವರನ್ನ ಅಂಚನೆ ಪರ್ಸಡ್ ದಿವನು ಗಾಡಿ ಉಪ್ಪುಂಡು ಅಂಚಿನ ವಿಷಯ ಒಪ್ಪದೆ ಅವು ಏತ್ ಇಂಪಾರ್ಟೆಂಟ್ ಕೆಲವೊಂಜಿ ಪಂಡ ಗಂಧ ಏತ್ ನಮ್ಮ ಲೈಫ್ ದೈವದ ರೀತಿಗೆ ಇಂಪಾರ್ಟೆಂಟ್ ಆಗ್ಬಿಟ್ಟು ಬಂದ್ಬಿಡ ವಿಚಾರದ ಮೇಲೆ ಕತೆ ಹೋಗ್ಬಿಡು ಅಂಚ ವಿಶ್ವನಾಥ್ ಬಂದು ಜಯಕಿರಣ್ ನಡೆದು ದೈವದ ಸಿನಿಮಾ ಮಸ್ತ್ ಬರೋದು ಸ್ಪೆಷಾಲಿಟಿ ಈ ಸಿನಿಮಾ ನಿಕ್ಲು ಮಂತ್ರ ದೇವತೆ ಶಾರ್ಟ್ ಇಡ್ತು ಇಪ್ಪಾದ ಟ್ರೈಲರ್ ವೆದರ್ ದಿಸ್ ಇಸ್ ವೆದರ್ ಈ ಸಿನಿಮಾ ಟೋಟಲಿ ಬರ್ತದೆ ಮಂತ್ರ ದೇವತೆ ಕಾನ್ಸೆಪ್ಟ್ ಮಿತ್ ಆಯ್ತಾ ಒಂದು ಶಾರ್ಟ್ ಉಂಟು ಅಂದ್ ಬೋರ್ಡ್ ಅವೇ ಹಕ್ಕಿಕೆ ದಾರಿ ಹೋಗೋ ದಾರಿ ಬಂದ ಶಾರ್ಟ್ ಇರ್ತದೆ ಅದೇ ಸೊ ವೆದರ್ ಈ ಸಿನಿಮಾ ಮತ್ತು ನಿಕ್ಲು ಮಂತ್ರ ದೇವತೆನ ಪ್ರಮೋಟ್ ಮಾಡ್ಕೊಂಡು ಅಥವಾ ಕಾರ್ಮಿಕರ ಪ್ರಮೋಟ್ ಮಾಡ್ಕೊಂಡು ರೈತರು ಮತ್ತೊಂದು ಹೆಚ್ಚು ಎಲ್ಲ ಸುರಿತ ಪ್ರಶ್ನೆ ಅದು ಪಂಡ ದಾದ ಪಂಡ ಎಂಕ್ಲಿಕ್ಕೆ ಒಂಜಿ ಕತೆ ಮಲ್ದತೆ ಅವು ಮಂತ್ರದೇವತೆಗೆ ಸಂಬಂಧಪಟ್ಟಿನ ಆ ರೀತಿ ಬರ್ಪೋದಿದೆ ಪಂಡ ನಂಬಿಕೆ ದೈವಗ ನಂಬಿಕೆ ದೈವಲ ನಮ್ಮಲ್ಲ ಇದು ನಂಬಿಕೆದ ಮಿತ್ ಕತೆ ಮಲ್ಪುನಾಗ ಕಮರ್ಷಿಯಲ್ ವೈಸ್ ಬರ್ತದೆ ಆ ಮಂತ್ರದೇವತೆ ಒಂಜಿ ಕಾರಣ ಅಂಜಿ ಮಾತ್ರ ಗೊತ್ತಂದೆ ಐಕೋಸ್ಕರ ಮಾತ್ರ ಕತೆ ಹಂಚಬೋಪುಡು ಮಂತ್ರದೇವತೆ ಒಂಜಿ ಕೇಂದ್ರ ಬಿಂದು ಮಾತ್ರ
ಈ ಸಿನಿಮಾದಾದೊಂದು ನಂಬಿಕೆದ ಮಿತ್ತೆ ಪೋಪಿಂಗ್ ಈಗ ಒಲ್ಪಲ ಮಂತ್ರದೇವತನೆ ಮೇಯ್ನ್ ಒಂದು ತೂಪ ಒಂದಿಜ್ಜ ಬಟ್ ದಾದ ಪಂಡ ಅವು ಕೇಂದ್ರ ಬಿಂದು ಒಂದು ಮೂಜಿ ಕಾಲಘಟ್ಟದ ಕತೆ 85 ಸ್ಟಾರ್ಟ್ ಆಗ್ಬೋದು ಪ್ರೆಸೆಂಟ್ಗೆ ಬರ್ಬೋದು 2000 ಹೋಗ್ಬೋದು ಮಿಡ್ಲ್ ವರ್ಷನ್ ಲಾಸ್ಟ್ ಪ್ರೆಸೆಂಟ್ ಬಂದು ಕತೆ ಕ್ಲೋಸ್ ಆಗ್ಬೋದು ಅದು ಜನರೇಷನ್ ಮೂಜಿ ಜನರೇಷನ್ 85 2000 2025 ಸರ್ ಸುಲಭ ಸಿನಿಮಾ 1 ಕೋಟಿ ಕಲೆಕ್ಷನ್ ಪಂಡರು ಮೂಜಿನ ಸಿನಿಮಾ ಉತ್ತರ ಕುರುಡಿ ಒಂದು ಥ್ರೂಔಟ್ ಜನಕ್ಕಾಗಿ ಬಿಡ್ತೀನಿ ನಮ್ಮ ಬೇಲೆ ಬೇರೆ ಮಂತ್ರ ಬಟ್ ಈ ಸಲ ಥ್ರೂಔಟ್ ಅಪ್ಪೆ ಮಂತ್ರ ದೇವತೆ ಒಂದು ನಂಬಿಕೆ ಉಂಟು ಯಾನಿ ಮೂವಿ ನಂಬಿಕೆ ಮಂತಿನ ಒಂಜಿ ಮೂವಿ ಇಜ್ಜಿಂದ ಏರ್ಲ ಆಯ್ತು ನಮ್ಮ ಒಂಜಿ ದೇವಸ್ಥಾನ ಪೋಂಡು ನನ್ನ ಒಂಜಿ ಕೆಂದತೆ ಬಂದಾಗ ಒಂಜಿ ನಂಬಿಕೆ ಉಂಟು ಇತ್ತೆ ಕಾಮನ್ ನಮ್ಮ ದೇವಸ್ಥಾನದ ಆಯ್ತು ಇಲ್ಲಿ ನಂಬಿಕೆ ಬೋದು ಆ ನಂಬಿಕೆ ಮೂವಿನ ಯಾವ್ದು ಬಂದಲ್ಲ ಪಂಡಿತ ನಂಬಿಕೆ ನಮ್ಮ ದೇವಸ್ಥಾನ ಹೋದು ಉಳ್ಳೆ ಬಂದೊಂದು ಫೀಲ್ ಬರ್ಬೋದು ಸೊ ಏರ್ಗೋರ ನಂಬಿಕೆ ಉಂಡ ಆ ನಂಬಿಕೆ ಈ ಮೂವಿ ತೂದು ಆಯ್ಬೇಕ ಅವು ಒಂಜಿ ಅಪ್ ಟು 100% ಹೆಚ್ಚಾಪುಂಡು ಬಂದು ನಂಬಿಕೆ ಪಂಡ ಅವು ಈ ಮೂವಿ ಫಸ್ಟ್ ಶೋಡ್ ಸಿಗೋದು ಮೂವಿನ ಮಾತ್ರ ಫಸ್ಟ್ ಬಂತು ಬಟ್ ಈ ಮೂವಿ ಎಗೇನ್ ಬಂತ ಈ ಮೂವಿ ಒಂಜಿ ವ್ಯಕ್ತಿ ನಂಬಿಕೆ ಇತ್ತಿನ ಒಂಜಿ ವ್ಯಕ್ತಿ ಆದ ಮೂವಿ ತೋಂಡುನಾಗ ಅಕಲ ನಂಬುನ ಆ ಒಂಜಿ ಕಾನ್ಫಿಡೆನ್ಸ್ ಇದೆಲ್ಲ ಹೈ ಆಪುಂಡು ಈ ಮೂವಿ ಓಲ ನಮ್ಮ ದೇವರನ್ನು ಓಲ ನಮ್ಮ ತೋಜಾದೀಜ ನಮ್ಮ ದಾದ ನಮ್ಮ ಟೆಂಪಲ್ ಬೋದು ಪ್ರೇಯರ್ ಮಾಡ್ಬೋದ ಆ ಒಂಜಿ ಕಾನ್ಫಿಡೆನ್ಸ್ ಇದೆಲ್ಲ ಹೆಚ್ಚಾಪುಂಡು ಒಂದೊಂಜಿ ಅನಿಸಿದ್ದಾರೆ ಬಟ್ ಇದು ಆಲ್ರೆಡಿ ಸುಮಾರು ಸಿನಿಮಾದಾಗ ಥಿಯೇಟರ್ಸ್ ಉಂಡು ನಾರ್ಮಲ್ ಥಿಯೇಟರ್ಸ್ ಉಂಡು ಎಕ್ಸ್ಟ್ರಾ ಥಿಯೇಟರ್ಸ್ ಇತ್ತ ನನಗೆ 2 ಸೆಂಟರ್ ಆ್ಯಡ್ ಆವೊಂದು ಬರ್ತೀನಿ ನಿಮ್ಗೆ ಕೊಂಚ ಇನ್ಫಾರ್ಮೇಷನ್ ಸೊ ಅವುಲ್ಲ ಗೊತ್ತಿದೆ ಸುಳ್ಳಿ ಅವಕ್ಕ ಶೋಟ್ ಆಲ್ರೆಡಿ ಸಚಿನ್ ಅನ್ನು ಉಳ್ಳಿರ್ಬೋದು ಮತ್ತೆ ಓಲು ಪೂರ ಥಿಯೇಟರ್ ಚಾಲು ಉಂಟು ಅಲ್ಪ ಪೂರ ನಮ್ಮ ಶೋಸ್ ಮಲ್ಟಿಪ್ಲೆಕ್ಸ್ ನೆಕ್ಸ್ಟ್ ಆ್ಯಡಿಂಗ್ ಮಲ್ಟಿಪ್ಲೆಕ್ಸಸ್లో ನಿಂಗೆ ನಮ್ಮ ಈ ಸಿನಿಮಾ ರಿಲೀಸ್ ಆಗೋದು பிறகு சச்சின் பாய் உள்ளது அருப்பான் இருந்துச்சு அதான் ಸುಳ್ಯದ ಫೈನಲ್ ಸ್ಟೇಜ್ ಉಂಟು ಥಿಯೇಟರ್ ಸೊ ಮೇ ಬಿ ಅವು ಆಂಡಿಂದಾನೆ ಇಮಿಡಿಯೇಟ್ ಎಂಕಲ್ ಪಾಡುವ ಅವ ಟೈಮ್ ಪೀರಿಯಡ್ ಆಂಡಿಂದಾನ ಕಾರ್ಪುಲ್ ಒಂಚೂರು ಲೇಟ್ ಉಂಟು ಈ ಪರೊಂದು ನವೇ 2 ಸೆಂಟರ್ ಬಹುಶಃ ಅಂತ ಸೊ ಒಂಚೂರು ಟೈಮ್ ಹೋಗಿ ತೋಜು ನಿಂಗೆ ಸುಳ್ಯದ ಮುಳ್ಳೆ ಒಳ್ಳೆ ರುಚಿ ಬರಸಿಂಹ ಜಕ್ಕಿನ ಪ್ರಾಪರ್ಟಿ ಸುಳ್ಯ ಓಕೆ ನಮ್ಮಲ್ಲಿ ಸರ್ ನಮಸ್ತೆ ಎನ್ನ ಪುದರ್ ಜಿತೇಶ್ ಮಿಜಾರ ಬಂದ್ವಿ ಎನ್ನ ಕ್ವಶನ್ ಸಚಿನ್ ಅನ್ನಗ ಬೊಕ್ಕ ರಕ್ಷಿತ್ ಅನ್ನಗ ದಾದೆ ಪನ್ನಗ ಒಂದೊಂಜಿ ನಮ್ಮ ಹೊಸ ಟೀಮ್ ಎನ್ನ ಪ್ರಶ್ನೆ ದಾದೆ ಪನ್ನಗ ನಿಕುಲು ಹೊಸತ್ ಜವನೇರಿ ನಿಕ್ಲೆಗ್ ಎಂಚಲ ಮಲ್ತದೊಲಿ ಪಂಡ ದೈವದ ಒಂಜಿ ಕಾನ್ಸೆಪ್ಟ್ ನಿಕುಲು ಮಲ್ತಡಲ್ಲ ನಿಕ್ಲೆ ದೈವ ಒಂದು ತುಜಪಾದೊಲಿ ಇತ ಎಂಚ ಪಂಡ ಇತ್ತದ ಜವನೇರಿ ಇತ ಹೊಸ ಬರ್ಪುನ ಕುಲ್ಪುರ ಅಕಲ ಮೂವಿಡ್ ದೈವದ ಕಾನ್ಸೆಪ್ಟ್ ಉಂಡು ಪಂಡ ದೈವನು ಪಂಡ ಮಸ್ತ್ ಬೋಡೆಲ್ ಅಕ್ಲೆ ಯೂಸ್ ಮಾಡ್ಬೇರು ಕ್ಲೈಮ್ಯಾಕ್ಸ್ ಎತ್ತ ಬತ್ತರ ದೀಪಾವೇರಿ ಸೊ ನಿಕ್ಲ ಹೊಸ ಮೂವಿ ಸೊ ನಿಕ್ಲೆಗೆ ಎಂಚಲ ದೈವದ ಕಾನ್ಸೆಪ್ಟ್ ನಿಕ್ಲೆ ತೊಜಪಾದೊಲಿ ಬಟ್ ನಿಕುಲ್ ತೊಜಪಾಯಿಚಾರೆ ಈ ಮುಖಾಂತರ ನಿಕುಲ್ ದಾತೆ ಪನ್ಪರ್ ಹೊಸ ಡೈರೆಕ್ಟರ್ ಮಕ್ಲೆ ನನ್ನ ಬರೋದಿಪ್ಪುನ ಡೈರೆಕ್ಟರ್ ಮಕ್ಲೆಗ್ ನಿಕುಲ್ ದಾತೆ ಪನ್ರೆ ಪೋಂದುಲ್ಲಾರ್ ನಿಕುಲ್ ಮಲ್ತೊಂದಿಜ್ಜ ನಿಕ್ಲ ಕಾನ್ಸೆಪ್ಟ್ ಇಡ್ ದೈವದ ಕಾನ್ಸೆಪ್ಟ್ ಇಜ್ಜಿ ಸೊ ದಾಯಗಿಂಚ ಮಲ್ತೊಂದುಲ್ಲಾರ್ ತುಳುನಾಡುಗದ ಮೆಸೇಜ್ ಕೊರ್ಪುನ ಆ ಉದ್ದೇಶ ನಿಕ್ಲೆಗೆ ದಾಯ ಬರ್ತದೆ ಅಂಚ ಪಂಡ ಆ ರೀತಿ ಈ ರೀತಿ ಪಂಪಿನ ರೀತಿ ಬೇತೆ ಏರಿಗಳ ಮೆಸೇಜ್ ಕೊರ್ಪುನ ಉದ್ದೇಶ ಅನ್ನತ್ತೆ ಯಾರು ಎಲ್ಲೇ ತಿಂಚಿ ಇಲ್ಲಡೆ ದೇವದೇವರ ವಿಷಯ ಒಪ್ಪುನದ್ರೆ ಇಂಕ ಅಂಚ ತೋಜ್ಪವನ ಉದ್ದೇಶ ಇಚ್ಚಾಂಡು ಬೊಕ್ಕ ನಮ್ಮ ಕತೆ ಮಲ್ಪುನಗನೆ ಅವು ಬೊಚ್ಚಿ ನೆನದಿತ್ತ ತೋಜ್ಪವನ ಅಂಚ ಅದು ಈ ಕತೆಗೆ ಅವು ಅಗತ್ಯ ಎಲ್ಲ ಇಚ್ಚಾಂಡು ಬೊಕ್ಕ ಅಂಚನೆ ತೋಜ್ಪವನ್ ಬಂದ ವಿಷಯ ಎಲ್ಲ ಇಚ್ಚಾಂಡು ತೋಜ್ಪದ ದಾದ ಪಂಡ ತೋಜ್ಪದ ದಾದ ಆ ಒಂದುಂಡ ಪಂಡ ಒಂಜಿ ಗೂಸ್ ಬಾಂಬ್ಸ್ ಮೂಮೆಂಟ್ ಆಗೋಡತ್ತನ ಆ ಮೂಮೆಂಟ್ಗೋಸ್ಕರ ತೋಜ್ಪವನ್ ಆಪುಂಡು ಇಂಕ ಬಟ್ ನಮ್ಮ ಸಿನಿಮಾಡ್ ಅವು ತೋಜ್ಪವಂದೆಲ್ಲ ಅಂಚಿನ ಮೂಮೆಂಟ್ಸ್ ಮಸ್ತ್ ಉಂಡು ಒಯ್ಕಲ ಕಮ್ಮಿಂಚಿ ಅಂಚಿನ ಮೂಮೆಂಟ್ಸ್ ಅದೇ